ಮಾತೆರೆಗಳ ನಮಸ್ಕಾರ. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೇಮೆ ನೀರುಗಳ ನಿರೆಲುಗಳ ಇನ ಇತ್ತಿನಲ್ಪ ತುಳುನಾಡದ ದೈವ ದೇವರು ಕೊನೆಊರುವೆರು ಅನುಗ್ರಹ ಮಲ್ಪೆರು. ಅಂಚಿತ್ತಿನ ಕಾರ್ಣಿಕದ ಸತ್ಯ ಚಿತ್ತೊಳೆನು ತುಯ್ಯರೆ ವಿಶ್ವದಾದ್ಯಂತದ ಜನಕುಲು ತುಳುನಾಡಿಗೆ ಬರ್ಪೇರು. ಅಂಚಿತ್ತಿನ ತುಳುನಾಡದ ದೈವ ದೇವರನ ಕಾರ್ಣಿಕ ದಾದ, ಆ ಕ್ಷೇತ್ರದ ಪೊಲಬುದಾದ, ಉಂದೇನು ಜಗತ್ತಿಗೆ ಪರಡವಡು, ಆ ಕ್ಷೇತ್ರಗೆ ಪೋವಡು, ಆ ಕ್ಷೇತ್ರದ ಪುಣ್ಯ ಪುರಾಪನು ತೆರಿಯೋನಡು, ಆ ಮುಖೇನ ಒಂಜಾತ ಭಾವುಕ ಭಕ್ತರಿಗೆ ಆ ಕ್ಷೇತ್ರದ ಕಾರಣಿಕೊಡ್ದಾದ್ರ ಪುಣ್ಯ ಬಲ ಪ್ರಾಪ್ತಿ ಆವಡು ಪನ್ಪನ ನಿಲೆಟ್ಟು ನಮ್ಮ ಟಿ ವಿ ಕಠಿಣಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮನೇ ದೈವದ ನಡೆ ಕಾರ್ಯಕ್ರಮ. ಒಂಜಾತ ತುಳುನಾಡದಾದ್ಯಂತ ಮಸ್ತ್ ಕ್ಷೇತ್ರ ನಮ್ಮ ಸಂಚಾರ ಮಲ್ತದೆ. ಇನ್ನಿತ ದಿನ ನಮ್ಮ ದೈವದ ನಡೆ ಕಾರ್ಯಕ್ರಮಕ್ಕೆ ಬತುಂತಿನಂಚಿತ್ತನ ಜಾಗೆ ಗಜಂತೋಡಿದ ಮಣ್ಣು. ಪಂಡ ಆನೆಲು ತಿರ್ಗೊಂದಿತ್ತಿನ ಜಾಗೆ ಗಜ ತಿರ್ಗುನಂಚಿತ್ತನ ಕೋಡೆ ಗಜಂತೋಡಿ ಆದುಪೆರ್ಲೆ ಯಾವು, ಅತ್ತಂಡ ಗಣಪತಿ ದೇವರನ ಸಾನ್ನಿಧ್ಯತ್ತಿನಂಚಿತ್ತನ ಕ್ಷೇತ್ರ ಗಜಂತೋಡಿ ಆದುಪೆರ್ಲೆ ಯಾವು. ಅಂತೂ ಪ್ರಕೃತಿದ ಮಟ್ಟೆಲ್ಡು ಸಂಪಿಪ್ಪುನಂಚಿತ್ತನ ಜಾಗೆಡು ಮಾಮಲ್ಲ ಕಾರ್ಣಿಕದ ಕಲ್ಲುರುಟಿ ಕಲ್ಕುಡೆ ಈ ನೆರಡು ಕೊನೆ ಹೊಡೆದರು. ಕೆಲ್ಲಪುತ್ತೆ ಮಾರ್ನಾಡು ಅಪ್ಪೆ ನೀಲಮ್ಮ ಅಚ್ಚವಿದಿನ ಪುಣ್ಯ ಗರ್ಭೋಡು ಉಂಡಾಯಿನಂಚಿತ್ತಿನ ಆಜಿ ಜನ ಜೋಕುಲಿಡ ಅಕೇರಿದ ಅಮರ ಜೋಕುಲು ಕಾಳಮ್ಮ ಬೊಕ ವೀರೆ ತುಳುನಾಡು ಕಾರ್ಣಿಕದ ಕಲ್ಲುರುಟಿ ಕಲ್ಕುಡೆ ಅದು ಕಾರ್ಲದರಸು ಭೈರವ ಸೂಡೇರಿ ಕೆತ್ತಾಯಿನಂಚುತ್ತಿನ ಗೊಮ್ಮಟನ ವಿಗ್ರಹನ ನನಮಿತ್ತಿಗೊಲ್ಲ ಕೆತ್ತೇರೆ ಬೆಲ್ಲಿ ಪಣಪೊನ್ ನಿಲೆಟ್ಟು ಕೈಕಾರನ ವೀರನ ಕೈಕಾರ ಕಡತಿನಡೆಗೆ ವೇಣೂರದ ಗೊಮ್ಮಟನ ವಿಗ್ರಹ ಕೆತ್ತಿನಲ್ಪ ಕಾಳಮ್ಮ ಬತ್ತದು ಪಲಯನ ಪರಿಸ್ಥಿತಿ ತುದು ಇಂಚಾಂಡ ತಣ್ಣ ಪಣಪನ ಪೊರ್ತುಡು ಜೋಗದ ಮಾನವರಾದ ನಂಕನೆಕ್ ಉತ್ತರ ಕೊರ್ರೆ ಸಾಧ್ಯಜ್ಜಿ ನಮ್ಮ ಮಾಯಕಂದ ಸಗತಿಲಾಕ ಪಣದು ಮಾವೇರಿ ಗಂಗೆ ಮೀದು ಮಾದೇವರ ಅಡಿಯಂಗನಡು ಮೂಜಿ ಸರ್ತೆ ಮುಕ್ಕುರು ದಕ್ಕದ ಮೂಜಿ ಕಲ್ಲು ದಕ್ಕದ ಮಾಯಾಯಿನಂಚಿತ್ತಿನ ಕರ್ಣಿಕದ ಕಾಳಮ್ಮ ಬಕ್ಕ ವೀರೇ ಕರ್ಣಿಕದ ಕಲ್ಲುಟ್ಟಿ ಕಲ್ಕುಡೆ ಅದು ತುಳುನಾಡದಾದ್ಯಂತ ಮೆರೆಪೆರು. ಇನ್ನು ಪಣೋಲಿ ಬೈಲದ ಕ್ಷೇತ್ರಡು ಕಾರ್ಣಿಕೊಡು ಮೆರಡು ನಂಡ ಐದು ಮೂಲ ಜಾಗೆವು ಕೆಂಡ ಕುಪ್ಪಿಲದ ಮಣ್ಣಿಗೆ ಬತ್ತೆರು ಪಣಪನಂಚ ನುಡಿಕಟ್ಟೆ ಕೇನಬ. ಅಂಚಿತ್ತಿನ ಕುಪ್ಪಿಲದ ಮಣ್ಣಡು ಕುಲಾಲ ಸಮುದಾಯದ ನಿಲೆಟು ವಾಲಗಾಯಿನಂಚಿತ್ತಿನ ಪ್ರದೇಶೊಡೆ ಬಂಟ ಸಮುದಾಯದ ಉಲ್ಲ ವಿಶೇಷವಾದ ಆರಾಧನೆ ಮಲ್ತೊಂದು ಬತ್ತದಿತ್ತೇರು. ಅಲ್ತಿರ್ದು ಬತ್ತನಂಚಿತ್ತಿನ ಆ ಹಿರಿಯ ಬಾರಿ ಕರ್ತವ್ಯದಿ ಅಪ್ಪೆನ ಬೆರಿಪತ್ತೊಂದು ಬತ್ತನಂಚುತ್ತಿನ ಮಾಮಲ್ಲ ಕಾರಣಿಕದ ಕಲ್ಲುರುಟಿ ಕಲ್ಕುಡೆ ಗಜಂತೋಡಿದ ಮಣ್ಣಿಗೆ ಅಕಲು ಒಂಜಿ ಗೇನದ ಬಂಜಿ ಜಿಂಜಾಯರ ಬೋಡಾದ ಈ ಪ್ರದೇಶನು ಆಶ್ರಯ ಮಲ್ತದೆ. ಮನ್ನ ಚಿಟ್ಟೆಡು ಮುಲಿತ ಮಾಡಿಡು ಒಂಜಿ ಗೋಡೆ ರಡ್ಡು ಗೋಡೆದ ನಡುಟು ತನ್ನ ಬದುಕನ್ನು ಸಂಕಷ್ಟಡು ಕರಿತೊಂದಿಪ್ಪುನಾಗ ಈ ನೆಲಟ್ಟು ಮಾಮಲ್ಲ ಕಾರ್ಣಿಕೊಡು ಕಲ್ಲುರುಟಿ ಕಲ್ಕುಡೆ ಒಲಿದು ಬರ್ಪೇರಿಗೆ ಆರ್ನ ನಾಲೈದು ಕೊಟ್ಟು ಬತ್ತಿನಂಚಿತ್ತನ ವಾಕ್ಯನು ಫಲಿತ ಮಲ್ತು ಕೊರ್ಪೇರಿಗೆ ಆರ್ ಕೈ ಹಿಡ್ದು ಕೊರ್ನಂಚಿತ್ತನ ಪ್ರಸಾದನು ಆಕಲ್ನ ಸೀಕ ಸಂಕಟನ ಗಿಡಪೇರೆ ಮೇಕ ಅಗ್ಗಿಬೂರ್ ನವಿನ ಅಗ್ಗಿ ಕಳೆಪು ನಾವು ದೃಷ್ಟಿ ದೆಪ್ಪು ನಾವು ಇಂಚಿತ್ತಿನ ಮುಖೇನ ಅಪ್ಪೆ ಕಾಲಿ ಪಣಪುನಿ ಒಂಜಿ ಊದುಬತ್ತಿ ಪೊತ್ತದಿಲೆ ಅಪ್ಪೆ ನಿಕ್ಲನ ಕಾಪೇರು ಪಣಪುನಂಚಿತ್ತಿನ ಒಂಜಿ ಭಾವುಕ ಭಕ್ತಿಡು ಅಪ್ಪೆನ ಅನುಗ್ರಹಟ್ ವಿಶೇಷವಾದ ಊರುನು ಕಾತೊಂದು ಬತ್ತನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಆ ದೈವ ಅನುಗ್ರಹ ಪಡೆಯಿನಂಚಿತ್ತಿನ ಅಪ್ಪೆ ಪ್ರಫುಲ್ಲಕ್ಕೆ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಆರ್ನ ವಂಶಾವಳಿಡು ಅರಿಡ್ದು ಬೊಕ್ಕ ಆರ್ನ ಮಗೆ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತನ ಈ ಪುಣ್ಯ ನೆಲತ ಕಲ್ಲುರ್ಟಿ ಕಲ್ಕುಡನ ಕಾರಣಿಕದಾದ ಅವು ನಮ್ಮ ಮೂಲುಂತುಂಡ ತೆರಿಯಂದು ಕ್ಷೇತ್ರದೊಳೆ ಪೋಕ. ಆ ಕ್ಷೇತ್ರಡು ದೈವ ದೇವರನ ಚಾಕಿರಿ ಮಲ್ತೊಂದು ಬರ್ಪನಂಚಿತ್ತಿನ ಆರ್ನ ಮಗೆ ಬೊಕ್ಕ ಆರಾಧನೆ ಮಲ್ಪನಕಳ್ಳ ಪಾತೆರ್ಗ ಮೂಲು ದೈವ ಕಾರಣಿಕ ಏರೆಗೆ ಬರ ತೊಚ್ಪದಂಡು ಏರೆಗೆ ಬರ ಅನುಗ್ರಹ ಕೊಡ್ತೇರು. ಅಕಲ್ಡ ಮಾತ ಪಾತೆರ್ದು ಈ ಕ್ಷೇತ್ರದ ಕಾರ್ಣಿಕದ ಪೊಲಬನು ತೇರಿಯನ್ಗ ಬಲೆ ಗಜಂತೋಡಿದ ಕಲ್ಲುರುಟಿ ಕಲ್ಕುಡನ ಪುಣ್ಯ ನೆಲಕ ನಮ್ಮ ಪೋಕ ಆ ದೈವ ಅನುಗ್ರಹ ಪಡೆಕ. ವೀಕ್ಷಕ ಬಂಧುಳ, ದೈವ ಒಂಜಿ ವಾ ರೀತಿ ಒಲಿ ಉಂಡು ಏರೆಗೆ ಒಲಿದು ಬರ್ಪುಂಡು ಪನ್ಪನವು ಅವು ದೈವದ ಅಳತೆಗೆ ಮಾತ್ರ, ಅವು ನಂಕ ಆ ಅಳತೆನ ಪತ್ತೆರೆ ಸಾಧ್ಯತೆ ಹೆಚ್ಚು. ಇನಿ ದೇಶ ಕಾಪುನಂಚಿತ್ತಿನ ಒಂಜಿ ಯೋಧೆ ಆದಿತ್ತೊಂದು ತನಕ್ ಭಾರತ ಮಾತೆ ಮಾತ್ರ ಎನ್ನಪ್ಪೆ ಬೊಕ ಮೂಲಿತ್ತಿನ ಊರುದ ದೈವ ದೇವೆರು ಪೂಜೆ ಪುನಸ್ಕಾರ ಹೋಮ ಅವನ ಮದಿಮೆ ಮಸಿರಿ ಅಪೂರ ಎಂಕ್ ಬೊಕ್ಕ ಪಂಡದು ಗಡಿಟು ಬೆಡಿಬತ್ತು ಕಾಪುನಂಚಿತ್ತಿನ ಯೋಧನು ತನ್ನ ಬೆನ್ನಿಯಾದ ಬಲ ಎನ್ನ ಮಟ್ಟಿಲಿಗೆ ಬಲ ಅಂದ ಲೆಪ್ಪುಡೊಂದಂಡ ಅವು ಈ ನೆಲದ ಕಾರ್ಣಿಕದ ಕಲ್ಲುರುಟಿ ಕಲ್ಕುಡನ ಕಾರಣಿಕ. ಈ ನೆಲಕ್ಕೆ ಅಪ್ಪೆ ಭಾರತಿನ ಸೇವೆ ಮಲ್ತಂಡ ಯಾರಂದು ನಾನಂತ ಎನ್ನ ಚಾಕಿರಿ ಮಲ್ಪುಲ ಪಂಡದ ಲೆತ್ತದು ಈ ಪ್ರದೇಶದ ಬರೀ ವಿಶೇಷವಾದ ಆ ಸತ್ಯೊಳನ ಸೇವೆ ಮಲ್ಪುನಂಚಿತ್ತಿನ ಕೃಷ್ಣಾನಂದ ಕಿಶೋರ್ ಅಂಚಿತ್ತಿನ ನಮ್ಮ ಯೋಧೆ ನಮ್ಮೊಟ್ಟಿಗುಳ್ಳೇರು ಇತ್ತೆ ಮುಲ್ತ ಚಾಕಿರಿದಾರು ದೈವಡ ಲೆತ್ತು ಪಾತೆರ್ನಾರು ಅರಡ ನಮ್ಮ ಪಾತ್ರೆ ಕತೆ ಮಲ್ಪಗ. ಕಿಶೋರಣ್ಣ ಸೊಲ್ಮೇಲು ಭಾರಿ ಸಂತೋಷ ಆಪುಂಡು ಕೆಂಡ ನಮ್ಮ ನಿರಂತರವಾದ ಯಾನ್ ಏಪಲ ಪಂಡ್ರೆಂಡು ನುಪ್ಪು ಕೊರ್ಪುನ ರೈತೆಲ ದೇಶ ಕಾಪುನ ಯೋಧೆಲ ದೇಶದ ರಡ್ಡು ಕಣ್ಣಿತ್ತಿನಲ್ಕ ಅಪ್ಪಂಡ ಯೋಧತ್ವಡ್ದು ಬತ್ತದು ಈ ಒಂಜಿ ಸಾನ್ನಿಧ್ಯೋಡು ಚಾಕಿರಿ ಮಾಡ್ತಂದಲ್ಲಾರೆ ಈ ಕಲ್ಲುರುಟಿ ಕಲ್ಕುಡನ ಸಾನ್ನಿಧ್ಯಗ್ ನೆತ್ತವೇ ಆಯ್ನಂಚತ್ತನ ಇತಿಹಾಸ ಉಂಡು. ಈ ದೈವ ಇಡೆ ಎಂಚ ಬತ್ತುಂಡು ಎಂಚ ಆರಾಧನೆ ಮಲ್ತೊಂದುಳ್ಳಾರೆ. ಎಂಕುಲು ಕಲ್ಲುಟ್ಟಿ ಕಲ್ಕುಡನ ಬನ್ನಾಗ ಎನ್ನ ಅಮ್ಮನ ಬೆರಿ ಪತ್ತೊಂದು ಇಡೇ ಬೈದಂಡು. ಎಂಕಲ ಒಂದು ಇತ್ತಿನಿ ಕುಪ್ಪಿಲಾಡು ಎನ್ನ ಅಜ್ಜೆರ್ನ ದೈವ, ಅಜ್ಜೆರ್ನ ದೈವಗೂ ಸಾನಪುರ ಕಟ್ಟದಿನ ಎನ್ನ ಪಪ್ಪನೇ ಅವಳು ಜಾಗ ಇತ್ತಂದಂಡಲ್ಲ ಅವ್ರ ಪಪ್ಪನೇ ಅವಳು ಸಾನಪುರ ಕಟ್ಟದು ಐದು ಬಕ್ಕ ಅವ್ಳು ಜಾಗಲು ಪುರ ಪೋಯಿ ನೆಡ್ಬೇಕು ಮೂಲ ಜಾಗದ ಎತ್ತೊಂದನಾಗ ಎನ್ನ ಪಪ್ಪ ಎನ್ನ ದಿತ್ತರಿಗೆ ಜಾಗದ ಸರಿ ಕಟ್ಟಾಣಂದಂಡೆ ಅಂದಿನ ನನ್ನ ನಿಕ್ಲು ನೆಲೆ ಕೊರ್ಪೆ ಬಂದು ಅಂಚ ಬತ್ತಿನ ಎಂಕಲ ಒಂಜಿ ಪರತ್ತು ಮುಲಿತ ಇಲ್ಲಿತ್ತಂದು ಬನ್ನಾಗ ಎಂಕಲು ಆ ಇಲ್ಲಡು ಬತ್ತದ ಕುಲ್ದಾದನಾಗ ಎಂಕಲ ಒಂಜಿ ಎರು ಕುಸರದಂತೆ ಬೂರ್ಂಡು ಎರು ಕುಸರದಂತೆ ಬೂರ್ದನಾಗ ದಾನೆ ಎಂಚ ಆಂಡು ಬಂದು ಕಂಡೋಡು ಬೂರ್ದಿನ ಒಂದು ಕೇಂದನಾಗ ಎಂಕಲ ಮುಲ್ಪ ಒಂಜಿ ಪಂಡಿತರಿತ್ತೇರು ಈಶ್ವರಾಚಾರಿ ಬಂದು ಈಶ್ವರಾಚಾರಿ ಬಂದಾಗ ಇತ್ತದ ಪಂಡಿತರು ಸುರೇಶ್ ಆಚಾರ್ಯಲು ಬಂದುರ್ಲೇರು ಆರ್ನ ಅಮ್ಮೇರು ಆರು ಬತ್ತು ಪಂಡ್ಯರು ಅಕ್ಕೆ ಮೂಲು ಈರ್ನ ಯಜಮಾನ್ದಿ ಬೈದೊಲು ಈರ್ನ ಒಟ್ಟುಗು ಮೂಲಲೆಗೆ ಆ ಒಡುಗೆ ಅನ್ನ ಐಕ್ ಅಮ್ಮ ಬಂಡೇರು ಎಂಕೆ ಕುಲ್ಲೆರ ಜಾಗಜ್ಜಿ ಮೂಲು ಅನೇನು ಒಲ್ಪ ನಡಪುನು ಒಂದು ಐಕ್ ಬಂಡೇರು ಇಜ್ಜಿ ದಾಲಜ್ಜಿ ಅವು ಮಾತ ದಾಲ ಬಡ್ಚಿ ಈರ್ ಕುಲ್ಲು ನಮ್ಮ ಮನೆ ಅಲ್ಲೆಗೆ ಒಂಜಿ ಬಂದು ಚೊಮ್ಮು ನೀರು ದೀದ್ ಅಲ್ಲೇ ನಂಬುಲೇನು ಅಂಚ ಪಪ್ಪ ಮುಲ್ಕೆಡು ಮಾಸ್ಟರ್ ಆದಿತ್ತಿನಾರು ಆರು ಬತ್ತಿನ ಶನಿವಾರ ಬತ್ತನಾಗ ಇಂಚ ಇಂಚ ಪನ್ನಾಗ ಹಾಂ ಮಲ್ಪುಗ ವೈದೋಳು ನನ್ನ ಬುಡ್ರೆ ಅಪ್ಪಣಲ್ಲೇನು ನಮ್ಮ ನಂಬುಗ ಪಂದು ಪಪ್ಪ ಮಲ್ತೇರು ಮಲ್ತದ ಗುವೇಲೆ ಎಂಕಲ್ನ ಗುವೇಲೆ ದೆಕ್ಕದು ಮನೆ ದೇದು ಮನೆ ಪೂರ ದೆಕ್ಕದು ಕಂತದು ಮುಲಿತ ಇಲ್ಲಿ ಒಂಜಿ ಸೀಲ್ದ ಇಲ್ಲಿ ಇತ್ತೀನಿ ಅಲ್ಪ ಪೋದು ನೀರು ಗುವೇಲೆ ಮುರ್ಕದ ಪತ್ತೊಂಬತ್ತದು ಅಮ್ಮ ನೀರು ದೀಯರು ಬೊಕ ಗಂಧದ ಪುರ ಅರೆ ಪುನಃ ಅವು ಮಂಡ್ಯದ ದಾಲಿ ಜಿಂಕ್ಲೆ ಗೊತ್ತುಲ್ಲ ಜಾತಿ ಪುರ ಅಮ್ಮಗಲ ದೆಕ್ಲ ಐಡ್ಬಕ ಎತ್ತದ ನು ಮಲ್ತದ ಪೂರ ಕೈ ಮುಗಿದು ಊದುಬತ್ತಿ ಪತ್ತದ ಅಪ್ಪ ಇಂಚ ಇಂಚ ಅಂದ್ ಪಣದ ಆಯ್ದುಬಕ ಕೈ ನೆರ ಇಂಚ ಮಲ್ಪರವನಗ she ಏನು ಕೈ ತಿಂದು ಒಲ್ತು ಕೋರ್ದ ಪಿ ಬೈದನತ್ತ ಬಂದು ಕೈ ಪೂಜಾರ ಶುರು ಮಲ್ತೇರು ಆತ್ ಬಟ್ ನನಗೆ ಏಪಲ ಇಂಚಿನಲ್ಲಿ ಕೈಗೆ ಬರ್ನ ಪರಿಮಳ ತೋಪಿ ನಮ್ಮ ಇಂಚೆ ತೂನಗ ಗಂಧದ ಪರಿಮಳ ಬರೊಂದು ನನ್ನ ಕೈತು ತೂನಗ ಗಂಧ ಉಂಡು ಕೈತು ಆತ್ ಬರ್ತನಗ ಅರಿಗಳ ಸೋದಣ್ಣ ಮಾತರಿಗಳ ಎಂಕ್ಲೆಗ್ಲ ಕೊರಿಯರ್ ಎಂಕುಲ ಪುರ ಪಾಡಿಯ ಐಡ್ಬೇಕು ನಂಬ ನಂಬುದ ಐಡ್ಬೇಕ ಹೊಸತಿ ಇಲ್ಲಿ ಕಟ್ಟದನಾಗ ಎಂಕಲ ಜಾಗ ಓಡು ಬಂದು ಮಲ್ತಂಡು ಅಪ್ಪ ಕೊಂಚ ಓಡ್ದ ಮಲ್ತದ್ದು ಕಟ್ಟಣೊಂಜಿ ಇಲ್ಲಿ ಇಲ್ಲಿ ಕಟ್ಟದ ಮಲ್ತದ ಐಡ್ ಬೊಕ್ಕ ಇತ್ತೆ ಪೂರ ಸರಿ ಮಲ್ತೀನಿ ಬತ್ತಿನ ಇಡ್ಬೊಕ್ಕ ಐಟ್ ಓಡ್ದ ಮಲ್ತದ್ದು ಬುಡ್ಡು ಮುಲ್ಪ ಬತ್ತಿನ ಕಲೆಗೆ ಅಮ್ಮ ಇಂಚಿನೆಲ್ಲ ಪಂಡೆಡ್ಡ ಮರ್ದು ಕೊರಿಯರ್ ನಂಡ ಐಕ್ ಪಿರಾಜ್ಜಿಯರೇಗ್ಲ ಆತ ಅಮ್ಮನ ಪುರೋಡ ಪೋಂತುಂಡು ಬನ್ನಾಗ ಮರ್ದುಲ ಕೊರಂತೇರು ಮರ್ದು ಅಮ್ಮ ಮರ್ದು ಕೊರೊಂತೇರು ಎಂಚಿನೆಕ್ ಬರ ಮಾತ ಮಾತೆಕ್ಲ ಮರ್ದು ಕೊರೊಂತೇರು ಯಾರು ಕೊದಿ ದೆಪ್ಪುನ ಬಂಜಿ ಜೋಕುಲೆ ಬಂಜಿ ಮಲ್ಲ ನೂಲು ಕಟ್ಟುನ ಬಕ್ಕ ಉಗುರು ಸುತ್ತೂಗು ದೃಷ್ಟಿಗೆ ಸೂದೆಪ್ಪುನ ಅರೆ ಏರೆಲ್ಲ ತೂ ಬುಡ್ದಿತ್ತ ನನ್ನ ಬಚ್ಚಿರಡು ಒಂಜಾರು ತೂ ದೆತ್ತೇರನ ಅಗ್ಗಿ ದೆಪ್ಪುನ ತೂ ಪನ್ನಗ ಅದು ಬಚ್ಚಿರಡ ದೆತ್ತು ಬುಡಿಯೇರ ನನ್ನ ಬಕ್ಕ ಇಜ್ಜಿಂದ ಲೆಕ್ಕ ಆಯ್ತ ಉರಿ ಇಜ್ಜಿ ಬಕ್ಕ ಮರ್ದಲ ಅವಿ ಅವಿ ಮರ್ದಾರನ ಅಪ್ಪೆನ ಎನ್ನು ಒಂಜಿ ಊದ್ಬತ್ತಿಗಂತ ಪೊತ್ತಾದಿಲ್ಲ ಅಪ್ಪೆಗೆ ಆತೆ ಅಲ್ಲೋಟಿನ ಆತೇತೆ ಮಲ್ತೊಂದಿತ್ತೇರು ಐಡ್ ಬೊಕ್ಕ ನಮ್ಮ ಆತ ಮಲ್ಲಾಯ ನಮ್ಮ ಮಿಲಿಟರಿ ಸೇರಿಯ ದಾದನ ಒಂಜಿ ಯಾರನ್ನ ಅಮ್ಮನ ಇಷ್ಟೇ ಇಚ್ಛೆ ಪೋಡು ಬಂದು ಅಂಚೆ ಒಂಜಿ ಅವಳು ಇರುವ ವರ್ಷ ಸೇವೆ ಮಲ್ತದ್ದು ಇಡೇ ಭತ್ತ ಇಡೇ ಭತ್ತದ ಐನ ಬೊಕ್ಕ ಒಂತೆ ಸಮಯ ಅವರ ಬಾರಿ ಬಂಗ ಹತ್ತಂದು ಜೀವನನೇ ಬಾರಿ ಬಂಗ ಹೊಂದಿತ್ತಂದು ಆಂಡ ಬೊಕ್ಕ ಲಾಸ್ಟಿಗೆ ಅನ್ನಾಗ ಆರ್ನ ಸಹಾಯ ಬತ್ತೊಂಬತ್ತಿನ ಬೊಕ್ಕ ಆರು ಒಲ್ಪಲ ಕುಲ್ಲೇರ ಬಿಡ್ಜಿರೆ ನಾನು ಕುಲ್ಲೇರ ಬಿಡ್ಜೇರು ಬನ್ನಾಗ ರಾತ್ರಿ ಎಲ್ಲ ಬತ್ತಿರ್ಲ ಲಕ್ ಅಂದು ಏನು ಮುಲ್ಪ ಹತ್ತಿನ ಮಕ್ಕಳು ಪುರ ತಂಗಡಿ ಪುರ ಅಲ್ಪ ಇಲ್ಲಿ ಕಟ್ಟಿರಿ ಅನ್ಮಗ ಜೋಕುಲ್ ಪುರ ಅಕ್ಲು ಅಂತ ವಿಶೇಷ ಚೇತನ ನೆಟ್ ಹತ್ರ ಅಕ್ಲು ಸುರತ್ ಕಳ್ದು ಶಾಲೆ ಪೋತೇರಿ ಅನ್ ಉರಿ ಎತ್ತೆ ಮುಲ್ಪ ಪೋಪಿನ ಬರ್ಪಿನ ಜವನೇರಿಗೆ ಪೂರ ರಾತ್ರಿ ಏರ್ಲ ಬರುವಂತುಜೇರು ಆಕಲೆ ಬನ್ನಾಗ ಪೋಡಿಗೆ ಉಂಟು ಪೋಪಿನ ಬರ್ಪಿನ ಪೂರ ಕೇನು ಉಂಟು ಗೆಜ್ಜೆದ ಶಬ್ದ ಎಲ್ಲ ಬರುವಂತು ನಡತ ಪೋಪಿನ ಒಂದೊಂದು ಸರ್ತಿ ಆ ಮುಲ್ತು ಬಾಕಿಯಲ್ಲಿ ಪಾಡ್ದು ಪೋದಿತ್ತು ನಂಡಲ ಎನ್ನಂಗುಲು ಹುಡುಗಿಯಲ್ಲಿ ಬೈಕ್ ಬತ್ತೊಂದು ಬರ್ಪೆ ಬೈಕ್ ಬತ್ತೊಂಬತ್ತದ್ದು ಮುಲ್ ದೀದು ಹೋಗುನು ದೀದು ಹೋದನಾಗ ಅಣ್ಣ ಮನ್ನಗ ಓ ಪೋವನ್ನು ಕಾಂಡ ಬತ್ತ ತುನ್ನಾಗ ಮೂಲು ಏರ್ಲ ಒಪ್ಪುಜಿ ಏರ್ಲ ಇಜ್ಜಿರಿ ಇಲ್ಲಡ ಇಜ್ಜಿರಿ I ಕೂಡ ಫೋನ್ ಮಲ್ತು ಕೇಂದ್ರ ಉಂಡು ಅಣ್ಣ ಈರು ಹೋಲ್ತ ಕಾಂಡೇನೆ ಪೋಯಿನ ಇತ್ತೆ ಪೋಯಿನ ಇಜ್ಜಿ ಪಿರ ಬರೋಂದುಲ್ಲ ದೀಪದಿ ಓಡತ್ತ ಬಂದು ಯಾ ಪಣ್ಣಂಡ ಐಡ್ ಬೊಕ್ಕ ಐಡ್ ಬೊಕ್ಕ ಮಂಡಿ ಫೋಡ್ಯಾರ ಬಲ್ಲಿ ಸರಿ ಅಪ್ಪು ಇದು ಮಲ್ಪುಜೇರು ಐಡ್ ಬೊಕ್ಕ ಮಸ್ತ್ ಬೇಲೆ ಮಲ್ತೇರು ಮಸ್ತ್ ಬನ್ನಾಗ ಪನ್ನೇರು ಆಪುಜಿ ಜಾನು ಉಲ್ಲೇರು ಮಾತಾರಲ್ಲ ಮತ್ತೆರೆಗಳ ಎರೆ ಮಾತ ಮಲ್ಪುಂಡು ಅಕ್ಲೆ ಮಾತ ಗೊತ್ತುಂಡು ಅಕ್ಲೆನ ಕೇಂದ್ರಡ್ಡ ಅಕ್ಲು ಪನ್ಬೇರು ನಮ್ಮದೆಲ್ಲ ಪನ್ರಜ್ಜಿ ನಮ್ಮನೆ ಒಂಜಿ ಗಲ್ಗೆಲ್ಲ ರಾತ್ರಿ ಬೋಡು ನಂಚಿನ ಪನಿಯಾರ ಎತ್ತಂದಂಡ ರಾತ್ರಿ ಮೂಜಿ ಗಂಟೆಗ್ಲ ಬತ್ತದ ಲಕ್ ಬಲ ಅಂದ್ ಲಕ್ಕೊಂದು ಬತ್ತದ ಮೂಲು ಕುಲ್ಲುವ ಒಂತ ಉಲಾಯ ಕುಲ್ದಾನಾಗ ಏರೆಗಳ ಒಂಚೂರು ಇಂಚೆ ಇಂಚೆ ಪ್ರಾಬ್ಲಮ್ ಉಂಡಕ್ಕಲ್ಲ ಅಕ್ಲೆ ಸರಿ ಮಲ್ಪು ಅಕ್ಲೆಗ್ ಪ್ರಸಾದ ಕೊರ್ಪುನು ಸರಿ ಮಲ್ಪುಲೆ ಅನ್ನ ಅಮ್ಮ ಆಪುಣು ನಿಕ್ಲ ಸರಿ ಆಪುಣು ನಿಕ್ಲ ಬೇಲೆ ಆಪುಣು ಆಪುಣು ಇಂಚ ಮಸ್ತ್ ಜನ ಉಲ್ಲೇರು ಅಮ್ಮನ ಭಕ್ತಿಯರು ನಮ್ಮ ದಾಲ ಮಲ್ಪುನತ್ ಆರು ಮಲ್ಪವರು ನಂಗೆ ದಾಲ ತೇರಿದಿಲ್ಲ ಅಜ್ಜಿ ದಾಲ ನಮ್ಮ ಆಯ್ತಾ ಇಂಟ್ರೆಸ್ಟ್ ಎಲ್ಲ ಇತ್ತು ಜನ ಗೊತ್ತಿಲ್ಲ ಅತ್ತು ಜೆಂಚಿನ ಬಂದು ಇತ್ತೆ ಪೂರ ಮಲ್ಪ ಒಂದು ಪೋಂದು ಉಲ್ಲೇರು. ಅಂಚನೆ ಮುರಣಿ ಎಂಕಲ್ನ ಒಂಜಿ ಕೋಲ ಮಲ್ತ ಮುರಣಿ ಕೋ ಮುರಣಿ ಇಂಚಪಾಯಿನ ಒಂಜಿ ಒಂಜಿ 10 ದಿನ 10 ದಿನ ಕೋಲನೆ ಆತು. ಅಪ್ಪಗಲ ಬಾರಿ ಜನ ಆತೀರ ಅನ್ನದಾನ ಮಲ್ಪ ಮಾರನ ಪನ್ಪಿನ ಮನ್ನಾಗ ಎಂಕ್ ಬಾಕಿದ ದಾಲ ಬೋಡ್ಚಿ ಎನ್ನ ಜಾಗಡ ಅನ್ನದಾನ ಏತು ಮಲ್ಪ ಆತೆ ಎಡ್ಡೆ ಎಂಕ್ ಅಂಚೆ ಬತ್ತಿನಕಲೆಗೆ ಒಂಜಿ ಮತ್ತಿನಕಲೆಗೆ ಅನ್ನದಾನ ಮಲ್ತ ಮುರಣಿ ಒಂಜಿ 700 ಜನ ಇತ್ತೀರು. ಬೊಕ್ಕ ಒಂಜಿ ಕೋ ಇತ್ತೆ ಪರಕೆದ ಅಗೆಲ ಮಲ್ಪೊಡು ಬಂತ ಊರ್ದಕಲ ಅಗಲ ಅಗೆಲ ಆವಡೊಂದು ಅಂಚೆ ಅಗೆಲ್ಲ ಬಲ್ಪ ಹೊರಾನೆ ಮಾತ್ರನ ಸೇರ್ದು ಒಂಜಿ ಎನ್ ಪಸಂತು ಅಗೆಲ್ಲ ಆಪುಂಡು ಹೊರಾನೆ ಆನಾಗ ಪಿದಾಯ್ದು ಒಟ್ಟು ಬಲಸದ್ದು ಮಧ್ಯಾಹ್ನದ ಪೊಟ್ಟು ಅವಲ ಅಕ್ಲೆಗ್ ಅವಲ ಕೊರ್ತಿರಾರು ಅಕ್ಲೆ ಬತ್ತದ್ದು ದೂರೋಡು ಬತ್ತದ ಅಕ್ಲೆ ಮಲ್ಪರೆ ಬಂಗ ಆಪುಂಡು. ಅಂಚೆ ಅದ ನಿಕುಲು ಮಧ್ಯಾಹ್ನದ ಪೊರ್ತುಗು ಮಲ್ಪುಲ ಅಂಡ ಒಂಜಿ ಕ್ರಮ ಪನ್ನಗ ಎಂಜಿನ ಮಲ್ಪೊಡು ಪನ್ನಗ ಕೋರಿನ ಅಕುಲು ಅಂಗಡಿರ್ದು ಸೀದ ಪತ್ತೊಂದು ಬರ್ರೆ ಬಲ್ಲಿ ಅಂಗಡಿ ಇಲ್ಲಡ ಅಕುಲು ಒಂಜಿ ರಡ್ಡ ಆಂಡಲ ಅರಿ ಪಾಡ್ದ ಇಂಕ್ ತಿನ್ಪಾದ ಅಕುಲು ಕಂತು ಪಾಡಿ ಇರ್ನಂಡ ಅವು ಹೆಂಗೆ ಸಂದ ಆಪುಂಡು ಯಾನ್ ಅಂಚನೆ ಪಂತೆ ಅಂಚನೆ ಮಲ್ತೊಂದುಲ್ಲೇರು ಬರೀ ನಮ್ಮ ನಂಕ ಐತ ವಿಷಯ ದಾದನ್ಗೆನ ಪಂಡೇರು ಬೊಕ್ಕ ಅಕುಲು ಪರಕೆ ಪನ್ಪಿನಿ ಕೋರಿ ಅಂಗಡಿ ಕೋರಿ ಕಂತದ ಕಂತ ಇಲ್ಲಡೆ ಕಜಿಪು ಮಲ್ತದ ಏನೇ ಆಪುಜಿ ಅಕುಲೆಗ್ ಎಂಕ್ ದಾಯ ಕೊರೊಡು ಪಂದ್ ಅರ್ನ ಒಂಜಿ ಬಾತಾರ ಬತ್ತಿತ್ತಂದು. ಮೂಲ ಕಲ್ಲುಟ್ಟಿ ಕಲ್ಕುಡೆ ಬೇತೆ ಹೋದ ಎಂಕಲ್ನ ರಡ್ಡಿ ಏಪುನು ಕಲ್ಲುಟ್ಟಿ ಕಲ್ಕುಡೇನೆ ಏಪುನು ಮೂಲು ಅಂಡ ಗಜಂತೋಡದ ಬೈಲು ಮಸ್ತ್ ದೈವಲು ಇಲ್ಲ. ಗಜಂತೋಡದ ಬಂದ ಜಾಗೋಲಿ ಮುಕ್ಕ ಮೂಲು ಜಾಗಡು ಒಂಜಿ ಗುಳಿಗೆ ಇಡ್ಲೇರು ಮೂಲು ಮಿತ್ತಿರ್ದು ಅಮ್ಮನ ಎಂಕಲ್ನ ಬೈದಿನ ಕಲ್ಲುಟ್ಟಿ ಎಂಗ್ಲ ಕುಟುಂಬದ ಪುನು ಬಡ್ಲ ಗೊತ್ತುಡು ಕಲ್ಲುಟ್ಟಿ ಪಂಜುರ್ಲಿ ಅವಳು ಬಡ್ಲದ ಕುಟುಂಬದ ದೈವ ಒಂದು ಅಜ್ಜರ್ನ ದೈವ ಎಂಕಲ್ ಒಟ್ಟು ಬತ್ತದ ಮುಲ್ ನೆಲೆ ಆತಿನ. ಕಿಶೋರಣ್ಣ ಮೂಲಿತ ಮಸ್ತ್ ಜನ ದೈವ ಅನುಗ್ರಹ ಪಡೆತಿನಕ್ಲು ಇಲ್ಲ ಅಣ್ಣ ಮಾತೆರೆಗಳ ಮಾಧ್ಯಮದ ಪಂಡ್ರೆ ಪೂಜೆ ಈರ್ನ ಅನುಭವ ಹೊಡಿತೇನೆ ರಡ್ಡು ಮೂಜಿ ಘಟನೆ ಪನೊಲ್ಲಿಯ ಎನ್ನ ಡಬ್ಬೆ ಲಕ್ಕದು ಓತಿನ ಮೂಲೊಂಜಿ ಪಿದಾಡ್ದು ಒಂಜಿ ಡಬ್ಬೆ ಪಣ್ಣಗ ಅಮ್ಮನಗುಲು ದೀತಿನ ಒಂಜಿ ಈತ್ ಮಲ್ಲ ಕಾಣಿಕೆ ಡಬ್ಬೆ ಕಾಣಿಕೆ ಡಬ್ಬೆ ಬಾಯಿ ದಾಲಜಿ ಪೇಂಟ್ದ ಒಂಜಿ ಎಲ್ಯ ಡಬ್ಬೆ ಮುಲ್ಪ ಒಂಜಿ ಇತ್ತು ಐಟ್ ಒಂಜಿ ಎಲ್ಯ ಒಂಜಿ ಗರ್ಭದ ಗರ್ಪುನಾಗ ಒಂಜಿ ಬಲತ ತುಂಡುಲ ಪೂರ ತಿಗದಿನ ಐಟೆ ಇತ್ತು. ಒಂಜಿ ಬತ್ತೇರೆ ಪತೊಂಪು ಪೋಯೇರು ಪತೊಂಪು ಹೋದನಗ ಗೊತ್ತಾಂಡ ಹೆಂಗೆ ಪಂಡೆ ಇಂಚೆ ಇಂಚೆ ಕೊಂತೇರು ಅಂದ್ ಯಾನ್ ಪಂಡೆ ಅಂದ ನಿಕ್ಲು ಕೊಂತಾರ ಅಂದ್ ಕಾಸು ಪಡೆ ಹೆಂಗೆ ಕೊರ್ಪೆ ಡಬ್ಬಿನ ಕಂತ ಪಿರಾದಿಲ್ಲ ನಿಕುಲು ಎಡ್ದಾಲ ಇತ್ತಿನ ಇಂಚಿ 10 20 ರೂಪಾಯಿ ಅದನ್ನು ಆತಿ ಚಿಲ್ಲರೆ ಪೂರ ಪಾಡ್ದಿನ ಜೋಕುಲು ಪಾಡ್ದಿನ ಹೆಂಗೆ ಕಂತು ಕೊರ್ಪೆ ನಿಕಲಿಗೆ ಇಜ್ಜಿ ಎಂಕುಲ್ ದೇದಿನ ಇಜ್ಜಿ ಎಂಕುಲ್ ದಾಲ ಮಲ್ದ ಯಾ ಮಂಡೆ ಹೆಂಗೆ ಗೊತ್ತು ನಿಕುಲ್ ದೇದಿನಿ ಬಂದು ನಿಕುಲು ಕಂತುದಿಲ್ಲ ಇಜ್ಜಿ ಮನದನೆ ಮನದನೆ ಅಕ್ಲೆ ಸುರುವಾಂಡ ಇರುವೆರೆಗಳ ಬಾರಿ ಜೋರುಡು ಬಂದಾಗ ಇಜ್ಜಿ ಬೊಕ್ಕ ಲಾಸ್ಟಿಗೆ ಅಕುಲು ತೀರ್ದೆ ಪೋಯರ್ ಸತ್ಯ ಪೋಯರ್ ಅಕುಲು ಅದೇ ಸಾರಿ ದಾಂಡ ಅಕುಲು ಕೇಂಡಿಗೆ ಕೇಂಡು ಜೇರು ಯಾನ್ ಪಂತೆ ಎಂಕ್ ನಮ್ಮ ದಾಲ ಪನಿಯರ್ಲ ಅಜ್ಜೇರು ಆರು ಪಂಡೇರು ಇಂಚೆ ಪೋತು ಪನ್ಲ ಕಳ್ದ ಅಂದ್ ಯಾನ್ ಅಂಚೆನೆ ಪೋತು ಪಂಡೆ ಇಂಚೆ ಇಂಚೆ ಬಲ್ಲೆ ಅಂದ್ ಇಜ್ಜಿ ಅಕಲ್ನ ಅಂದೇ ಪೋದು ಅಕಲ್ನ ಇಡೀ ಕುಟುಂಬ ಎಲ್ಲ ಇತ್ತಲ್ಲ ಅಂತ ತೊಂದರೆ ಇಡೆ ಉಂಡು ನನ್ನ ಮೆಗ್ಗೆ ಬಲ ನಕ್ಲೆಗ್ಲ ತೊಂದರೆ ಉಂಡು ನಮ್ಮ ದಾದ ಮಲ್ಪಲ್ಲ ಮುಲ್ಪ ಅಜ್ಜಿರಗುಲು ಬೇತನೆ ಪೂನು ಅಲ್ಪನ ಅಂಡ ಅಡ್ಡ ಅನ್ಪಿನಿ ಅನ್ ಪೊಕ್ಕಡೆ ಅನ್ಯ ಮಲ್ಪೊಡ್ಚಮ್ಮ ಏರೇಗಲ ಅಂದ್ ಅಂಡ ಮಲ್ದೆ ಮಲ್ತಿನೇ ಕರ್ಮ ತಿನ್ನೋಡ ತಾಯಿ ಪಂಡದಾಯ ನಡು ಬೊಕ್ಕ ಅನ್ನೊಂದುಲ್ಲೇರು. ಮೂಲು ಈರ್ನ ಇಡೀ ಕುಟುಂಬ ಈರ್ನ ಅಮ್ಮನ ಜೋಕುಲು ಪೂರ ಈ ಪೂಜೆಗೆ ಸೇರ್ವೇರು ತೇರೂರು ಉಲ್ಲೇರು ಮುಲ್ಪನೆ ಉಲ್ಲೇರು ಇಲ್ಲಿ ಕಟ್ಟದು ಒಂಜಿ ಮೆಗ್ಗೆತೆಯನ್ನ ಮಲ್ಲ ಅಂದು ಮಲ್ತದ್ದು ಆಯನ್ನ ಒಂಜಿ ಇಂಚಿನ ಅಮ್ಮನ ಪೂರ ತೊಂದರೆ ಮಲ್ತದ ಆಯನೆಲ್ಲ ಒಂಜಿ ಮೃತ್ಯು ಆದಿತ್ತು ಅಪ ಮೃತ್ಯು ಆದಿದ್ದೀನಿ 22 27 ವರ್ಷ ಎಲ್ಲ ಆತಿನ ಈಗ ಮದ್ಮೇಲೆ ಆತಜಿ ಇಡ್ಬೇಕು ರಡ್ಡು ತಂಗಡಿ ಎಲ್ಲೂ ಮುಲ್ಪನೆ ಉಲ್ಲೇರು ಮತ್ತೆ ಮಿತ್ ಮುಲ್ಪ ರಡ್ಡಿ ಇಲ್ಲ ಹಾಕಲು ತಂಗಡಿ ನಮ್ಮ ದೈವಕ್ಕೆ ಓಪುರ ಸೇವೆಲು ಸಂಕ್ರಾಂತಿಗೆ ಸಂಕ್ರಾಂತಿ ಸೇವೆ ಆಪುಂಡು ಬೊಕ್ಕ ಅಗೇಲು ಅಗೇಲು ಪನ್ನಾಗ ಇಂಚೆ ವರ್ಷದ ಅಗೇಲು ಎಂಕ್ಲು ಮಲ್ಪುವ ಬೊಕ್ಕ ಇಂಚೆ ಪರಕದ ಬತ್ತಿನ ಕಲ ಕೆಲವರು ಒರಿಯರು ಎಂಕ್ಲು ರಾತ್ರಿಡು ಮಲ್ಪೊಡು ಬಂದ ಒಂದು ರಾತ್ರಿಡು ಮಲ್ಪುಂಡು ಅಗೇಲು ಆರು ಪನ್ಪೇರು ಇಂಚಿನ ದಿನನೇ ಮಲ್ಪು ಅವಳು 6 ದಿನ ಕೊರ್ಪೇರು ಎಂದ ಪನ್ಪೇರು ಇಂಚಿನ ದಿನ ಮಲ್ಪು ಒಂದು ಆ ದಿನ ಮಲ್ಪು ಅದು ಬಟರ್ ನಕಲ್ದಲ್ಲ ಏನಾರ ದಾಲಜ್ಜಿ ಅವೇ ದಿನ ಟಾಪುಂಡು ಬೊಕ್ಕ ಮಾತೆರೆಗಳ ಸೇರ್ದು ಬಂತಿರ್ದ ಇಂಚ ಮಾತೆರೆಗಳ ಬಂಗ ಆಪಿನುಂಡು ಮಸ್ತ್ ಕಾಸು ಕೊಡ್ದು ಮಲ್ಪರೆ ಆಪುಜಿ ಮಾತೆರೆಲ್ಲ ಒಟ್ಟುಗು ಮಲ್ತದ್ದು ಅಗೇಲು ಬಲಸೋಡು ಬಂದು ಅಂಚೆ ಅಕಲ್ನ ಕೈ ಹಿಡ್ದು ನುಪ್ಪುದ ಒಣಸದ ಕೈಗೆ ಬಂದು 250 ರೂಪಾಯಿ ಒಂಜಿ ಕೋರಿಲ ಕನಲೆ ಪನ್ಪಿನಿ ಅವ್ರು ಮೂಲೆ ಮಧ್ಯಾಹ್ನ ಬರ್ತದೆ ಅಕುಲೆ ಮಲ್ತದ್ದು ಒಣಸು ಮಲ್ತದ್ದು ಅಕಲ್ನ ಪ್ರಸಾದ ಇಲ್ಲಡೆ ಪೂರ ಬೋಡ್ತಿನ ಅದು ಪತ್ತೊಂಪೋದು ಐನು ಮಲ್ತೊಂದು ಪೋಪಿನ ಅತ್ತೆ ಯಾವತ್ತು ಅಗೆಲ್ಲ ಮಲ್ಪರೆ ಮಸ್ತ್ ಉಂಡು ಅಂಡ ಏಪಲ ಮಲ್ತೊಂದು ಪೂರ ಬನ್ನ ಬಂಗ ಆಪುಂಡು ನಂಕಲ ಜನ ಬೋಡತೆ ಮೂಲು ಕೋಲ ಈರು ವರ್ಷ ವರ್ಷ ಕೋಲ ಕೊರ್ಪರೆ ಅದು ಪರಕೆತ್ತಂಡ ಮಾತ್ರ ಒಂಜಿ ಎರಡು ಮೂರು ವರ್ಷ ವರ್ಷ ವರ್ಷನೇ ಆಂಡ್ ಅವು ಎಂಚಿನಾರ್ನ ಇಷ್ಟ ನಿಂಕ್ಲೆ ಗೊತ್ತು ಜಿಜಿಂದಂಡ ವರ್ಷ ವರ್ಷ ಮಲ್ಪರೆ ಸಾಧ್ಯ ಇಜ್ಜಿ ಇತ್ತ ಮುರಂದ ಒಂದೇ ನುಡಿಗಟ್ಟು ಕೊಡ್ತೀರ ನನ್ನ ಪ್ರತಿ ವರ್ಷ 10 ವರ್ಷಕ್ಕೊಂದು 4-5 ಕೋಲಲ್ಲಿ ಏನು ಮಲ್ಪಾವೆ ಎನ್ನ ಪರಕೆಲ್ಲ ಬರೊಂದು ಉಂಡು ಬರ್ಪುಂಡು ಇತ್ತೆ ಬಂದು ಅಂದು ತೂನ ಲಕ್ಷಣಲ್ಲಿ ತೂನಾಗ ಅಂದು ಅಕ್ಲೆಗೆ ಪೋತಿನಕ್ಲೆ ಬೇಲೆ ಪೂರ ಆತಿನ ಹುಟ್ಟೋಸ್ಕರ ಅಕ್ಲೆ ಕೋಲ ಪಂತಿನ ಪಂತ ಮಲ್ಪೆ ಬಂದು ಅವು ಬರ್ಪಿನ ಬರ್ಪು ವರ್ಷ ಬೊಕ್ಕ ಆಪಿನ ಉಂಡು ಅನ್ನ. ಬಾರಿ ಪೊರುಡು ಕೃಷ್ಣಾನಂದ ಕಿಶೋರ್ ಕುಮಾರ್ ತನ್ನ ಮುಗ್ಧತೆದ ಭಕ್ತಿಡು ದೈವಳಿನ ಆರಾಧನೆ ಮಲ್ಪೇರು ದೈವದ ಕಟ್ಟು ಕ್ರಮ ಆರಾಧನೆ ಪದ್ಧತಿ ದಾದ ಕೆಂಡ ಎಂಚಿನ ಕೆಂಡ ಇಂಕ ಗೊತ್ತುಜ್ಜಿಂದ ಬಣಪಿನ ತಂದೆ ಅಪ್ಪೆನ ಅನುಗ್ರಹ ಅಪ್ಪೆ ತೆರಿಪಾಯಿನಲ್ಕೆ ಆಯನ ಮಲ್ಪುನು ಅಪ್ಪೆ ಕೊರನಂಚಿತ್ತಿನ ಅಭಯವಾಕ್ಯ ಪ್ರಕಾರ ಮೂಲಿತ್ತಿನ ಕ್ಲಿಪುರು ಸುಖ ಆಪುಂಡು ಅಪ್ಪೆನ ತನ್ನ ಪೆದ್ದಿ ಅಪ್ಪೆ ಕೊರನಂಚಿತ್ತಿನ ಮರ್ದ ಮೂಲಿಗೆಡೆ ಊರ್ದಕ್ಲೆಗೆ ಬಾರಿ ಹಿತ ಆಪುನಲ್ಕ ದೈವ ಕಾತೊಂದು ಬೈದಿನ ಪಣಪ ನಂಬಳಿಕೆ ಪಾತ್ರೆ ಪಂಡೆನಂಚಿತ್ತಿನ ನಮ್ಮ ಯೋಧಗೆ ನಮ್ಮ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮನ್ಪಗೆ. ಸಂಸ್ಕೃತಿದ ಮಟ್ಟೆಲ್ಡುಪ್ಪುನಂಚಿತ್ತನ ಅಪ್ಪೆ ಕಲ್ಲುರುಟಿಗೆ ಕಲ್ಕೊಡಗೆ ಮಾಮಲ್ಲ ಕಾರಣಿಕ ಉಂಡು. ಮೂಲ ಖಾಲಿ ಕುಟುಂಬದ ಒಂಜಿ ಈ ಇಲ್ಲದಕ್ಲಿನ ಮಾತ್ರ ಕಾಪುನತ್ತು, ಈ ಊರುದಕ್ಲಿನ್ಲ ಕಾತೊಂದು ಬರಂದುಂಡು. ಅಪ್ಪೆನ ಕಾರ್ಣಿಕದ ಬಗೆಟ್ ಸುರೇಶಣ್ಣಡ ಪಾತೆರ್ಂಡ ಆರೊಂಜಾತ್ ನಮಕ್ ವಿಷಯ ತೆರಿಪೇರು. ಸುರೇಶಣ್ಣ ನಮಸ್ಕಾರ. ದಾದ ನಮ್ಮ ಕ್ಷೇತ್ರದ ಕಾರ್ಣಿಕಲ್ಲಿ ಇರ್ತೀರಿ ನಾವು? ಎಂಕ್ ಈ ದೈವ ದೈವರು ಮಣ್ಣ ಭಾರಿ ದೂರ, ನಮ್ಮೊಂದು ಇತ್ತೀಚಿ ಎನ್ನ ಗಂಜಿಮಠದ ಅಂಗಡಿ ಉಂಡು ಅಂಚ ಮೇರೆ ಎಂಕ್ ಒಂಜಿ ದಿನ ಅಂಚ ಬತ್ತೇರು ದಾದನ ಮಸ್ತ್ ಜನ ಬಂಡೇರು ಎಂಕ್ ಆರು ಎರಡಲ್ಲ ಪಾತೇರ್ನಾರ ನಿಂಡದನೆ ಪಾತೇರು ಏಪಾಲ ಬತ್ತದು ಪಂಡ ದಾದನ ಹೆಂಗೆ ಗೊತ್ತಿಜ್ಜಿ ಅಂಚ ಏನ ಆರು ಬತ್ತಿನ ಪತ್ತಿನ ಪಕ್ಕ ಅಪ್ಪನ ಕೇನೊಂದೇ ಉಲ್ಲೆ ದಾದ ಬಂಡಿರಮ್ಮ ದಾದಗೇರ್ನ ಸಂಗತಿ ದಾದ ದಾದ ಅಂತ ಕೇನ್ನಾಗ ಆರು ಬಂಡ್ಪೇರು ನಿಂಚ ಬಂಡೇರು ನಿಂಚ ಬಂಡೇರು ಜಪ್ಪರೆ ಬುಡ್ಚೇರು ಮುಜುಗಂಟೆ ಲಕ್ಕಾಯರು ಇಂಚ ಮಾತ ಪನೊಂದು ಇತ್ತೇರು. ಹಿಂಗೆ ದಾದನ ಒಂಜಿ ಒಂಜಿ ಇಂಟ್ರೆಸ್ಟ್ ಬೇರೆ ಶುರು ಆಣ ಅಂಚ ಒಂದು ದಿನ ಇಡೆ ಬತ್ತೇನೆ ಇಡೆ ಬತ್ತದು ನೆಟೆ ಕುಲ್ಲುನಾಗ ನೆಟೆ ಬತ್ತದು ಉಂತುನಾಗ ಒಂಜಿ ಏರ ಎಂಕ್ಲ ಎಂಕ್ಲ ಕೈತಲ್ಲಿಡು ಪಾಸ್ ಆಯ್ಲೆಕ್ಕ ಒಂಜಿ ಒಂಜಿ ಅನುಭವ. ಇದು ಮುಜಿನಾಲ್ ಸರ್ತಿ ಆಣೆ ಕಿಂಚಿನ ಅನುಭವ ಯಾನ್ ಕೇಂಡೆ ದಾದಿ ಅಡೆ ಬತ್ತಿ ಕೂಡಲೇ ಏನೇರ ಮುಟ್ಟುದು ಪೋಯ್ಲೆಕ್ಕನೆ ಆಪುಂಡು ದಾದಿ ಅವು ಅರ್ನನೆ ಸಂಗತಿ ಆರ್ ಅಂಚನೆ ಏರೆಗೆ ಬೋರ್ಡ್ ಫಂಡ್ದುಂಡ ರಾಕ್ಲೆಗೆ ತೋಜಿದು ಬರ್ಪೇರ ಆರು ಅಂಚನೆ ಇಡೆ ಬರ್ರೆ ಶುರು ಮಲ್ತೆ ಬರ್ರೆ ಶುರು ಮಲ್ತಿನ ಅತ್ತಂದ ಮೇರಡ ಬತ್ತಿ ಯಾನ್ಲ ಅಂತ ಪಾತೆರ ಶುರು ಮಲ್ತೆ ಆರಂಡ ಆರು ಪಾತೆರ ಹೆಂಗೆ ಗೊತ್ತಿಜ್ಜಿ ಯಾನ್ ಪಾತೆರ ಒಂದಿತ್ತೆ ಬೊಕ್ಕ ಮನಸ್ಸಿಗೆ ಬಾವಂತಿಂಡು ಇಂಚ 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 ಆಪುಂಡು ಇಂಚ ಇಂಚ ಆಪುಂಡು ಪಂಡದ್ದು. ಒಂಜಿ ದಿನ ಮೇರ್ನ ಇಲ್ಲಾಡು ಯಾನ್ ಉಲಾಯಿ ಒಣಸು ಮಲ್ತೊಂದಿತ್ತೆ ಅಪಗ ಒಂಜಿ ಜನ ಬಿನ್ನೇರು ಬತ್ತೇರು ಬಿನ್ನೇರು ಬತ್ತಿನ ತೂದು ಯಾನ್ ದಾದ ಮಲ್ತೇನೆ ಬಿನ್ನೇರು ನಕ್ಲು ಯಾನ್ ಉಪ್ಪುನ ಸರಿ ಹತ್ಕೊಂಡ ಪಕ್ಕ ಬಿದಾಯ ಬತ್ತೆ ಎನ್ನ ಇಲ್ಲತ್ತತೆ ಅಂತ ಪಿದಾಯ ಬತ್ತೆ ಪಿದಾಯ ಜಾಲಿರ್ ತೀದಾಯ ಬತ್ತದ ಇಂಚ ತೂಪೆ ಅಮ್ಮ ಎದುರುಡು ಕಟ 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 ತೆಲ್ತುಂದು ಉಲ್ಲೇರು ಭಾರಿ ಸೋಕದ ರೂಪ ಅವೇ ಕಪ್ಪು ಅಪ್ಪು ಚುಕ್ಕಿ ಮಾತಾಡಿ ಭಾರಿ ಸೋಕದ ರೂಪ ಯಾನ್ ಒಂಜೇ ನವಿನಿ ಬುಲ್ಪೇರೆ ಶುರು ಮಲ್ತೆ ಯಾನ್ ಮಲ್ತಿನ ತಪ್ಪುದಾದನ್ ಈ ತೆಲ್ಪುದ್ದಾಗೆ ಇಂಕ್ ಅಪ್ಪ ಬೊಕ್ಕ ಆರಡೆ ಕೇಂಡ ಇಂಚ ಇಂಚ ಅಂಡ್ ಅವು ಅರ್ನ ಆರ ಅವಲೇ ಉಂತೊಂದು ಉಪ್ಪುನೆ ಅಪ್ಪಲ ಹೆಚ್ಚಾದು ನಿಕ್ ದರ್ಶನ ಕೊರಿಯರತ್ತ ಹೆಡ್ಡೆ ಐರ್ದ ಬೊಕ್ಕ ಇಂಕ್ ಮಸ್ತ್ ಸರ್ತಿ ಹೆಡ್ಡ ಒಂದು ಬತ್ತೇನೆ ಒಡೆ ಮುಟ್ಟ ಬಣ್ಣಾಗ ಒಂಜಿ ನಾಲ ನಾಲೈದು ದಿನ ದಾಲ ಬೇರೆ ಇಜ್ಜಿ ಬಂದಾಣಾಗ ಯಾನ ಐಕ್ ಆವಿಸಡ್ ಬರ್ಪುನತ್ತು ಇಡವ ತಮ್ಮಡ ಪಾತೆ ಇರ್ದು ಅಮ್ಮ ಯಾನ್ ಬರ್ಪೆ ಅಜರ ಯಾನ್ ಬರ್ಪೆ ಪಂಡದು ಪೋಂಡ ಎಂಕ್ ತೆಲಿಕೆ ಬರೋ ಇಂಕ್ ಅಂಗಡಿ ಪೋದಾನಾಗ ಆನಿ ಮಸ್ತ್ ಬೇರೆ ಇಂಕ್ ಇಡೆ ಬಣ್ಣ ಡಪ್ಪುಜಿ ಐಡ್ ಬೊಕ್ಕ ಮಸ್ತ್ ಬೇರೆ ಬೊಕ್ಕ ಇತ್ತೆ ದಾದ ಪಣ್ಣಾಗ ಆರು ಒಂಜಿ ದಾದ ನಾವು ನುಡಿ ಪನ್ಪವರಿಂದ ಎರಡು ದಾಲ ಪಂಡವು ನಡಪುಂಡು ಅಡೆ ಮೊಟ್ಟ ಬತ್ತು ನುಂಗ್ತದೇರು ಇಂದು ಪೂರ ಕೃಷ್ಣನಾಲ ಅಮ್ಮನಾಲ ಕೃಪೆ ತಂದೆ ಬೇತದ ಅಲತ್ತು ನೆಟ್ಟಿ ಎನ್ನದಲ್ಲ ಪಾತ್ರ ಇಜ್ಜಿ ಈರ್ನ ಕುಟುಂಬದಲ್ಲಿ ಎನ್ನ ಕುಟುಂಬದಲ್ಲಿ ಅತ್ತವರ ಹಾಂ ಎಂಕ್ಲೆಲ್ಲೆಡ್ ದೈವ ಉಂಡು ಅವಳ ಒಂದಿನ ಪಂಡ್ಯರಿಗೆ ಪಂಡ್ಯ ನಿಂಚ ಅಮ್ಮ ಎಂಕ ದಾದನೆ ಅವಳು ನಿನ್ನೆಲ್ಲ ಉಲ್ಲೇರು ಪಂಡ್ಯರತ್ತಾರು ಅಡಿಗೆ ಪೋಡಿಗೆ ಇಡದೆ ಬರ್ಪುಂಡು ಪಂಡ್ಯರಾರು ಅಂಚನೆ ಬರ್ಪುಂಡ ಬರ್ಚ ಅವು ಬರ್ಚಿ ಇವಲ್ಲ ನುಪ್ಪ ಬರಂದುಪ್ಪು ಅಂಚ ಆರು ಯಾನೇ ಮಲ್ಲ ಎಂಕೆ ಅವಡು ಪನ್ಪಿನ ಮನಸ್ಸಿಜ್ಜರೆ ತುಲೆ ಅವು ಮಲ್ಲ ನಿನ್ನದ ಇಲ್ಲಡ್ ದೈವ ಉಂಡತ್ತ ಅವೇನು ನಂಬು ಐತ ಒಟ್ಟಿಗೆನೆಲ್ಲ ನಂಬು ದಾದಾಪುಂಡು ಅಂಚ ತನ್ನ ಸ್ವಾನುಭವನು ತೆರಿಪಾಯನ ಕುಟುಂಬದ ದೈವನಂಕ ಪ್ರಧಾನ ಬೊಕ್ಕ ಬಾಕಿ ದೈವಳೆ ನಮ್ಮ ಆರಾಧನೆ ಮಲ್ತೊಂದು ಬರಡು ಬಾರಿ ಪೊರ್ಲುಡು ಅಪ್ಪೆ ಒಲಿನ ಕಥೆಯನ್ನು ತೆರಿಪಾಯರು ಸುರೇಶಣ್ಣಗೆ ಸೊಲ್ಮೇಲೆ. ಮೇಲೆ ಇತ್ತೆ ವಿದ್ಯಾವಂತ ಜನಕುಲ್ನ ಪ್ರಪಂಚ ಅಂಚನ್ ದುಮ್ಮದಾಗಲಿ ವಿದ್ಯೆ ಇಜ್ಜಿಂದತ್ತು ಇತ್ತೆದ ಪುಸ್ತಕದ ಬರವು ಕಲ್ತಿನಕ್ಲೆಗೆ ದೈವಲಾತ್ತು ದೇವೇರ್ಲಾತ್ತು ಪಣಪನ ಕಾಲ ನನ್ನ ದುಂಬುಗು ದೈವ ದೇವೇರ್ ನೇರು ನಂಬೇರು ಪಣಪನ ಚಿತ್ತನ ಪ್ರಶ್ನೆ ನಮ್ಮಡ ಮಾತೆರ್ಲ I T B T ಕಂಪನಿಡುಲ್ಲೇರು ಅಕ್ಲೆ ಪೂರ ಆಧುನಿಕತೆನೇ ಮಲ್ಲ ಅಂದ್ ಪಣಪನ ಕಾಲ ಆಂಡ ಅವು ತುಳುನಾಡದ ದೈವಳವೇನು ಸತ್ ಸುಳ್ಳು ಅಂತ ಮಲ್ಪವೇರು ತನ್ನ ಸತ್ಯೊನ್ನೆಗ ಪಾದು ಕೊರಪೇರು ತನ್ನ ಪ್ರತೀಕ್ಷೆಡೆ ಈ ಕಲ್ತದ ಪೋಯಿನ ಕುಲು ಇಪ್ಪೋಡು ಪಣಪನವೇನು ನಮ್ಮ ಈ ನೆಲದ ಕಲ್ಲುರ್ಟಿಲ ಕಲ್ಕುಡಲ ಬಾರಿ ವಿಶೇಷ ಕಾರ್ಣಿಕ ತೊಚ್ಪವೇರು ನಮ್ಮೊಟ್ಟಿಗೆ ಪ್ರತೀಕ್ಷಾ ಪನ್ಪನಂಚಿತ್ತಿನ ಈ ಇಲ್ಲದ ಬಾಲೆಯಲ್ಲಿ ರಾಡ ಪಾತಿರಗ ಪ್ರತೀಕ್ಷಾ ಸೊಲ್ಮೇಲೆ ಬಾರಿ ವಿಶೇಷವಾದ ಈರು ಈ ಕ್ಷೇತ್ರಗೂ ಈರಿನ ಅಜ್ಜಿನ ಬೇರಿ ಬತ್ತಂಬತ್ತಿನ ದೈವ ಅದೇ ಈರೆಗ್ I T company Bangalore ಇತ್ತಲ್ಲ ದೈವದ ಬಗ್ಗೆ ಪ್ರೇರಣೆ ಅತ್ತಂಡ ದೈವದ ಉತ್ಸವ ಮಲ್ಪೊಡು ನೇಮ ಕೊರಡು ಪನ್ಪನಂಚಿತ್ತನ ಆಸೆ ಈರೆಗೆ ಬತ್ತಂಡ. ಎಂಕ್ ಪಂಡ ಯೂಶುವಲ್ ಅದು ಕನ ಕಟ್ಟೊಂದಿತ್ತುಂಡು, ವಿಷನ್ಸ್ ಬೂರೊಂದಿತ್ತುಂಡು. ಪಂಡ ಇಂಚ ದಾದಂಡಲ ಎಡ್ಡೆ ಆಪುನ ಇತ್ತುಂಡಲ ಇಜ್ಜಿಂಡ ಅನ್ಫಾರ್ಚುನೇಟ್ ಈವೆಂಟ್ಸ್ ಆಪುನ ಇತ್ತುಂಡಲ ಎಂಕೈತ ಕನ ಕಟ್ಟೊಂದಿತ್ತುಂಡು. ಸೊ ಯಾನ್ ಬ್ಯಾಂಗ್ಳೂರ್ಡು ಪಿ ಜಿ ಉಪ್ಪುನಾಗ ಒಂಜಿ ದಿನ ಅರ್ಲಿ ಮಾರ್ನಿಂಗ್ ಒಂಜಿ 5 ಗಂಟೆದ ಪೊರ್ತುಗು ಎಂಕ್ ಕನ ಕಟ್ಟೆರೆ ಸ್ಟಾರ್ಟ್ ಆಂಡ್. ಪಂಡ ನಾನು ಅಲ್ಪ ರೂಮುಗ್ ಬತ್ತದು ಏನನ್ ಲಕ್ಕಾದ್ ಲೆತ್ತೊಂದು ಇಲ್ಲದೆದುರು ಬತ್ತು ಕಂತುಂತದು ಪೋ ಮಾಮಡ ಪನ್ ಇಂಕ್ ಕೋಲ ಆವೊಡು ಇಂಕ್ ಸೇವೆ ಆವೊಡು ಮಾಮಡ ಪನ್ ಪಂದ್ ಕಂಟಿನ್ಯೂಸ್ ಅಪಗ ಎಚ್ಚರಿಗೆ ಆಪುಂಡು. ಎಚ್ಚರಿಗೆ ಅದು ಟೈಮ್ ತೂದು ಟೈಮ್ ಆತಿ ಜತ ನನ್ನಲ್ಲಿ ಜೆಪ್ಪುಗ ಪಂದೆ ಜೆತ್ತೊಂದಿತ್ತೆ. ಜೆತ್ತದಾನಗ ಕೂಡ ಅವೇ ರಿಪೀಟ್ ಆಪಿನಿ ಒಂಜಿ continuous 3-4 times repeat ಆದಾಯ ಬೊಕ್ಕ ಫೈನಲ್ ಒಂಜಿ ಸ್ಟೇಜಿಗೆ ಎಂಚ ಪಂಡ ಲಿಟ್ರಲಿ ಎನ್ನನು ಒಯ್ತೊಂದು ಬತ್ತದು ಮುಲ್ಪ ಉಂತ ಇಲ್ಲಕ ಫೀಲ್. ಅಪಗ ಒರನೆ ಪೋಡಿದ ಲಕ್ಕೆ ಯಾನ್ ಒಂದಾದ ಇಂಚ ಒಂದುಂಡು ಇಂಕದಾಗ ಇಂಚ ಕನ ಕಟ್ಟೊಂದುಂಡು ಪಂದ್ ಬೊಕ್ಕ ಅಪ್ಪಗನೆ ಇಲ್ಲಾಗ ಕಾಲ್ ಮಲ್ತಿದ್ ಅಮ್ಮಡ ಪಂದ್ ಅಮ್ಮ ಬೊಕ್ಕ ಮುಲ್ಪ ಬತ್ತು ಮಾಮಡ ಪನ್ನಾಗ ನಿಕ್ಕ್ ಕನ ಕಟ್ಟುನೆತ್ತ ದುಮ್ನಾನಿ ಎಂಕ್ ಕನ ಕಟ್ಟಿದುಂಡು ಎಂಕ್ಲ ಬೈದುಂಡು ಕೋಲ ಆವೊಡು ಎಂಕ್ ಸೇವೆ ಕೊರೊಡು ಸೇವೆ ಕೊರಂದೆ ಮಸ್ತ್ ಸಮಯ ಆಂಡ್. ಸೊ ಅಂಚ ಅರೆಗ್ ಬತ್ತಿನ ಬೊಕ್ಕ ಅಲ್ಪ ದಾಲ ರೆಸ್ಪಾನ್ಸ್ ತಿಕ್ಕಿಜಿ ಎಂಕುಲ ಐತ ಬಗ್ಗೆ ದಾಲ ಡಿಸ್ಕಷನ್ ಮಲ್ತಿಜ ಫೈನಲೈಸ್ ಮಲ್ತಿಜ ಅಂದನಾಗ ನೆಕ್ಸ್ಟ್ ಡೇ ಕೂಡ ಎಂಕ್ ಕನ ಕಟ್ಟಿದೀನಿ. ಸೊ ಒಂದು ಒಂಜಿ ಇವೆಂಟ್ ಆಂಡ್ ಬೊಕ್ಕ ಇಂಚನೆ ಒಂಜಿ 2-3 ಸಲ ಎಂಕ್ ಕನ ಕಟ್ಟಂಡು. ಸೊ ಬಂಗಾರ ಪರ್ಚೇಸ್ ಮಲ್ಪೆರ ಪೋನಾಗಲ ಒಂಜಿ ತೂದ್ದೀತಿನ ಬಂಗಾರ ಇತ್ತಂಡು, ಅವು ಒಂಜಿ ಪಿಂಕ್ ಸ್ಟೋನ್ the ಪಂಡ ಎಮರಾಲ್ಡ್ ಆರ್ ರೂಬಿದ ಒಂಜಿ ಪರ್ಚೇಸ್ ಮಲ್ಪೆರ ಪೋನಾಗ ಅಪ್ಪಗಲ ತೂದ್ದಿದ್ ಬತ್ತಿತ್ತ ಪರ್ಚೇಸ್ ಮಲ್ದಿಚ್ಚಾಂಡ್ ನನ್ನೊರ ಪೋದುಂಚೆ ಎಡ್ಡೆ ದಿನ ತೂದ್ದೆ ತೊನ್ನು ಪಂದ್ ಅಪ್ಪಗ ಅವು ದೆತ್ತೊಂಡ್ರೆ ಅಂದ್ ಡಿಸೈಡ್ ಮಲ್ತಿನಪ್ಪಗ ಅಪ್ಪಗಲ ಕನ ಕಟ್ಟಂಡ್ ಆ ಕಲ್ಲು ನಿಕ್ಕ್ ಸೂಟ್ ಆಪುಜಿ ನಿಕ್ ಅವೆದ್ದು ಬ್ಯಾಡ್ ಲಕ್ ಬರ್ಪುಂಡು ಅವೇನು ಪರ್ಚೇಸ್ ಮಲ್ಪೊಡ್ಚಿ ಒಂಜೊಳೆ ದೆತ್ತೊಂಡಲ್ಲ ಫಸ್ಟಿಗೆ ಬೇತಕುಲ್ ಪಾಡಡ್ ಐರ್ದ್ ಬೊಕ್ಕ ಅವೇನು ಈ ಪಾಡೋಡು ಪಂದ್. ಸೊ ಇಂಚ ಪೂರ ಎಂಕ್ ಮಸ್ತ್ ಅನುಭವ ಆತನ್ ಮಸ್ತ್ ವಿಷನ್ಸ್ ಪೂರ ಬೈದಂಡ್. ಅವು ಬತ್ತಿನ ಪೂರ ಕೇಂತೂನಾಗ ಅವು ಆಕ್ಚುಲ್ ಅದು ದಾದನ ಇಂಕ್ ಒಂಜಿ ಸಿಂಬಲೈಸ್ ಮಲ್ತೊಂದುಂಡು ಪಂದೇ ಗೊತ್ತಾಂಡ್. ಇರೆಗ್ ದೈವ ಕನಕಟ್ಟುನು ಲಕ್ಕದ ಮಾತ್ರ ಆತೇನ ಬೇತದಾಲ ಗಡ ಇರೆಗ್ ಪಂಡ ಯಾನ್ ಮುಲ್ಪ ದಾದ ಬತ್ತು ಕೇಂಡಲ ಎನ್ನ ಬೇಲೆದ ವಿಷಯ ಆವಡ್ ಪ್ರಮೋಷನ್ದ ವಿಷಯ ಆವಡ್ ಬೇಲೆ ಚೇಂಜ್ ಮಲ್ಪುನೆತ್ತ ಬಗ್ಗೆ ಒಯ್ತ ಬಗ್ಗೆ ಬತ್ತು ಕೇಂಡಲ ಎಂಕವೆಕ್ ರೆಸ್ಪಾನ್ಸ್ ತಿಕ್ಕೊಂದಿತ್ತು. ಇನ್ ಕೇಸ್ ಬೇಲೆ ತಿಕ್ಕುನ ಚೇಂಜ್ ಮಲ್ಪುನ ಅಪಗನೆ ಆಪುಜಿ ಅಂತ ಟೈಮ್ ಪೋಪುಂಡು ಅವಲ ಎಂಕ್ ಪನೊಂದಿತ್ತೇರು. ಪಂಡ ಒಂತ ಸಮಯ ಕಾಪುಡು ಆಪುಂಡು ಇತ್ತನೆ ಆಪುಜಿ ಒಂಜಿ ಒಂತ ಸಮಯದ ಬೊಕ್ಕ ತಿಕ್ಕೊಂಡು ಪಂದ್ ಅವು ಆರು ಏತ್ ಟೈಮ್ ಒಂದು ಕೊರ್ಪೆರ ಈತ್ ಟೈಮ್ ದುಲ ಆಪುಂಡು ಪಂದ್ ಆ ಟೈಮ್ ದುಲ ಎನ್ನ ಬೇಲೆ ಆವೊಂದಿತ್ತನು. ಇಂಚಿನ ಇನ್ನಿಂದಲ ಅವು ಮುಲ್ಪ ಈಡೇರು ಒಂದಿತ್ತನು. ಅಪ್ಪೆ ಬಾಲೆಡ ಪಾತಿರ್ಲೆಕ್ಕ ಹಾಂ ಬಾರಿ ಪೊರ್ಲುಡು ದೈವ ರಕ್ತ ಸಂಬಂಧದ ಮಿತ್ತು ಬಾರಿ ನಂಟದಿಡ್ಡುಂಡು. ನಮಕ್ ದೈವ ಒಲಿದು ಬರ್ಪುನೆ ಭಾವುಕ ಭಕ್ತಿಗೆ ಮಾತ್ರ ಏರು ನಿಷ್ಠೆಡ್ ಎನ್ನ ಅಜ್ಜಿ ನಂಬನ ದೈವ ಎನ್ನ ತಮ್ಮಲೆ ನಂಬನ ದೈವ ಎನ್ನ ಅಪ್ಪೆಮ್ಮೆ ನಂಬನ ದೈವ ಎನ್ನ ಎಂಕ್ ಅಪ್ಪೆ ತಮ್ಮಲೆಗೆ ಸರಿಯಿಂದ ನಂಬುಂದಂಡ ಕಡಾಖಂಡಿತವಾದ ಈ ದೈವಳು ನಂಗೆ 7 ಕಡಲದ ಆಯೆರಡಿತ್ತಲ್ಲ ನಮ್ಮನೆ ಒಲಿದು ಬರ್ಪೇರು. ಅಂಚಿತ್ತಿನ ಪ್ರತಿಕ್ಷಣ ಒಂದು ಬೆರಳೆಣಿಕೆ ದೊಡ್ಡ ಅನುಭವ ಅಂಚಿನ ಮಸ್ತ್ ಅನುಭವ ಪ್ರತೀಕ್ಷೆಗೊಂಡು ಪ್ರತೀಕ್ಷೆಗೂ ಸೊಲ್ಮೇಲೆ ವೀಕ್ಷಕ ಬಂಧುಳೆ ದೈವಗೂ ಇಲ್ಲದ ಕುಲ ಆರಾಧನೆ ಮಲ್ತಿರನ ಅಂಡ್ಲ ಪರ್ವಕಾಲದಲ್ಲಿ ಮಲ್ತೊಂದು ಪೋಲೆ ಆಂಡ ನೇಮ ಕೋಲ ನಡಪನಂಚಿತ್ತನ ಸಂದರ್ಭ ಈಗ ವಿಶೇಷವಾದ ಕ್ರಮ ಕುಲಿಪ್ಪ ಆಯ್ತ ಬಗ್ಗೆ ಅನುಭವದ ಕುಲಬೋಡು ಒಜಾತ ಊರುಡು ದೈವದ ಕೊಡಿಯಟ್ಟು ಸೇವೆ ಮಲ್ಪನಂಚಿತ್ತನ ಯೋಗೀಶ್ ಪೂಜಾರ್ಲು ಈ ಪ್ರದೇಶದಾರು ಎಲ್ಲಿಯ ಜವನೆ ಅರೆಗಲ ನಮ್ಮ ಅಪ್ಪೆ ಕಲ್ಲುಟಿ ಕಲ್ಕುಡನ ಭಾರಿ ಅನುಗ್ರಹ ಉಂಡು ಆರಡ ಪಾತ್ರೆ ಕತೆ ಮಲ್ಪಗ. ಯೋಗೀಶಣ್ಣ ನಮಸ್ಕಾರ. ಏತು ಸಮಯದಿಂದ ದೈವದ ಚಾಕಿರಿ ಮಲ್ತಂದಲ್ಲ ಏತು ವರ್ಷದಿಂಚ? ಮುಲ್ಪ ಪಂಡ ಯಾನು ದೈವದ ಚಾಕ್ರಿ ಮಲ್ಪೆರೆ ಶುರು ಮಲ್ತಿನ ಒಂಜಿ 6 ವರ್ಷ ಮುಟ್ಟ ಅಂದು. ನಿಜವಾದ ಈ ಚಾಕ್ರಿ ಬರ್ಪೆ ಪನ್ಪಿನ ಎಂಕ್ ಅನುಭವ ದಾಲಂದು ಇತ್ತಿಜಿ. ಯಾನು ಎಂಕ್ ದೈವ ದೇವೆರ್ ಪಂಡ ದುಂಬುರ್ದಿಂಚಲ ಭಕ್ತಿ ಎಲ್ಲಿದಿಂಚಲ ಮಸ್ತ್ ಭಕ್ತಿ. ಎಂಕಲ್ನ ಕೆಂಗಜೆ ಪಂಡ ಬರ್ಕೆ ಮನೆತನ ಅವು ಎಂಕ್ಲೆ ಗೊತ್ತಿತ್ತಿಜಿ. ದೈವ ಅಲ್ಪ ಪಂಡದೇ ಗೊತ್ತು ನಿಕ್ಲ್ನ ಗರಡಿ ಇಂದು ಬರ್ಕೆ ಮನೆತನದ ದೈವಲ್ ಮೂಲು ಪಂದ್ ಅಲ್ಪ ಗಗ್ಗರದ ಸ್ವರಲ ಕೇನಂತೆ ಎಲ್ಲಿ ಅಪ್ಪನಾಗ ಎಂಕುಲು ಎಲ್ಲಿಯ ಗುಡಿಸಲ್ಡಿತ್ತಿನಪ್ಪ ಅಲ್ಪ ಗರಡಿಡ್ ಕೇನಂತೆ. ಐಡ್ದು ಬೊಕ್ಕ ಶಾಲೆಲ್ಲ ಅಂಚಿನ ಅರ್ಧ ಶಾಲೆ ಕಲ್ತ ಅರ್ಧ ಬುಡ್ದು ಎಂಕಲ್ನ ಪಂಡ ಪೊಪ್ಪ ಎಲ್ಲಿ ಅಪ್ಪನಾಗಡೆ ತೀರ್ಬೋತೇರು ಅಂಚ ಮಸ್ತ್ ಬಂಗ ಇತ್ತೇನು ಅಂಚ ಶಾಲೆನ ಅರ್ಧೋಡು ಬುಡ್ದು ಯಾನ ಪರವರು ಪೋತೀನಿ ಬೆನಿಯರಂದು ಅಲ್ಪ ಇತ್ತೆ. ಅಲ್ತರ್ದು ಬೊಕ್ಕ ಬತ್ತಿನಾಯಿ ಈ ಚಾಕ್ರಿಗೆ ಜತ್ತೆ ಅಂಚ ಈ ಚಾಕ್ರಿ ಜತ್ತೆ ನಡೆದಕ್ಕ ಮಸ್ತ್ ಮಾತ ಮುಲ್ತ ಚಾಕಿರಿ ಮಲ್ತದಾಯ್ಬೇಕು ಊರ್ದ ಒಪ್ಪನೆ ಹಾಂ ಐಡ್ದು ಮುಬ್ಬೊಂದಿಜ್ಜ ಅಣ್ಣ ಮುಲ್ತ ಚಾಕ್ರಿಗೆ ದಿನ ಏನು ಹಿಡ್ಬೇಕ ಏನು ಮುಲ್ತ ಒಂದೆ ದುಂಬು ಚಾಕಿರಿ ಮಲ್ತದ ಆಯ್ಬೇಕು ಐಡ್ದೊಕ್ಕ ಊರ್ದ ಚಾಕಿರಿಗೆ ಚಾಕರಿಗೆ ಪೋವಂತೆ ಹಾಂ ಸುರುಕು ಬತ್ತೀನಿ ನಾನು ಇಡಿಗೆ ಮೂಲು ಚಾಕ್ರಿ ಮಲ್ತೀನಿ ಅಂಚ ಅರ್ನ ಪ್ರೇರಣೆ ದುಂಬು ದೀದು ಅರ್ನ ಅಂಚ ಆಶೀರ್ವಾದ ಬತ್ತು ಬೊಕ್ಕ ದುಂಬು ಬಾಕಿದ ಚಾಕ್ರಿ ಪೂರ ಜತ್ತು ಬಿದಾಡಿ. ಅಂಚ ಮಸ್ತ್ ಮಾತ ಬೇಲೆಲ ಮಲ್ತ್ ಕೊರಿಯೆರ್ ಎಂಕ್ ಒಂಜಿ ರಡ್ಡ್ ಮೂಜಿ ಅವಗಡಲ ಗಾಡಿಡ್ ಪೋಪಿನಂಚಿನ ಪೊರ್ತುಡು ಆ ಪೊರ್ತುಡು ಒಂಜಿ ಅವಗಡ ಪಂಡ ಅವು ಕರಿದು ಪೋತುನಂದು ಎನ್ನಿದೆ ಪಂಡ ಎನ್ನ ಗಾಡಿಗೆ ಹಾಕಿನ ಪೊರ್ತುಡು ರಟದು ಬೂರ್ದೇರು ಆರು ಕರಿದು ಪೋತೇರು ಎನ್ನಿದೆ ಅಪಗ ಎನ್ನ ಇಲ್ಲದ ದೈವ ಎನ್ನಿದೆ ಜನ ಅಮ್ಮ ನಿನ್ನೆ ಅಮ್ಮ ಲಕ್ಕದ ಕುಂತಲೇನು ಪೋದು ಕೈತ್ ಪತ್ತದ ದೆರ್ಪುನಗನೆ ಸತ್ತಾತೇರಾರು ಅಂಚ ಐಡ್ದೊಕ್ಕ ಮಸ್ತ್ ಮಾತ ಬೇಲೆನ್ ಪೂರ ಮಲ್ತ್ ಕೊರಿಯೆರ್ ಒಂಜಿ ಪಿದಯಿ ಇಂಚ ಚಾಕ್ರಿ ಪೋಯಿನೈಟೆ ಆ ಸಂಸಾರಗ್ ಮದಿಮೆ ಆದ್ ಒಂಜಿ 10 12 ವರ್ಷ ಆನಿಗೆ ಒಂಜಿ ಜೋಕುಲು ಇಜ್ಜಿ ಪನ್ಪಿನಂಚಿನ ಕೊರತೆ ಇತ್ತುಂಡು ಅಲ್ಪ ಪ್ರಾರ್ಥನೆ ಮಲ್ಪೆರೆ ಪಂಡೆರ್ ಅಲ್ಪ ಆ ದೈವದ ಮಿತ್ತ್ ಯಾನ್ ಪ್ರಾರ್ಥನೆ ಮಲ್ತಿಜಿ ಅಮ್ಮನ ತುಂಬುದು ಪ್ರಾರ್ಥನೆ ಮಲ್ತುದು ಗಂಧ ಪ್ರಸಾದ ಕೊರಿಯೆ ಆ ಸಂಸಾರಗ್ ಇತ್ತೆ ಅಲ್ಪ ಒಂಜಿ ಜೋಕುಲು ಪೂರ ಆತನ ಅಂಚ ಮಸ್ತ್ ಮಾತ ಬೇಲೆನ್ ಮಾತ ಮಲ್ತ್ ಕೊರೊಂದುಲ್ಲೆರ್ ಸಂತಾನ ಆಯಿನಕ್ಲೆ ದಾದ ಪರಕೆ ಕೊರ್ಪೆರ್ ಅಕ್ಲು ಬತ್ತದ ಪರಕೆ ಇಡೆಗಂದು ಅಂದಲ ಪನ್ಪುಜಿ ಯಾನ ಆ ಚವಡಿದ ದೈವೊಲಿಗೆ ದಾದಂಡಲ ಒಂಜಿ ಪೂ ಮೀನ್ ಕಂತು ಪಾಡ್ಲೆ ಪನ್ಪಿನಾತೆ ಬಣ್ಣ ಮೇರ್ ಎಂಕ್ ಪರಕೆ ಅವು ಕಂತು ಕೊರ್ಲೆಂದು ಕಂತು ಕೊರ್ಲೆಂದು ಆರು ಬಾಯಿ ಬುಡ್ದಲ್ ಕೇನುಜೆರ್. ಆಂಡಲ ಈ ಕ್ಷೇತ್ರಡು ಪ್ರಾರ್ಥನೆ ಈ ಕ್ಷೇತ್ರದ ಪ್ರಾರ್ಥನೆ ಮಲ್ತದ ಆಯ್ಬೊಕ್ಕ ಕನಿಷ್ಠ ಒಂಜಿ ತರೆ ತೊರತ್ ಒಂಜಿ ಒಂಜಿ ಐನ ಪನವಾಂಡ್ಲ ಪಾಡಂಡ ಪೂರ್ಣ ಅಂತ ತರೆ ತೊರತ ಪಾಡಂಡ ಪೂರ್ಣ ಅಂತ ಲೆಕ್ಕ. ಪಂಡ ಅರ್ನ ಪ್ರೇರಣೆ ಎಂಜಕೇಂಡ ಪೋಯಿನೈಟೆ ಎಂಜಂದು ಅಕ್ಲ್ನ ಉದ್ದೇಶ ಅಕುಲು ದಾದ ನಿನ್ನಡ ಉದ್ದೇಶ ಪಂಡೇರ್ನಂಡಲ ಅವನು ಏನನ್ ತುಂಬುದಿದ್ದು ಕೈ ಮುಗಿದು ಅಕ್ಲೆ ಗಂಧ ಕೊರ್ಲ ಬೊಕ್ಕದಾಲ ಇಚ್ಚಿಗೆದಾಲ ಪಾತೆರದಾಲ ಪನಿಯರದಾಲ ಪೋಚಿ ಅಕ್ಲೇನ್ ಯಾನ್ ಸರಿ ಮಲ್ತ್ ಕೊರ್ಪೆ ಪನ್ಪಿನ ವಿಚಾರ ಅಂಚ ಮಂಚ ಮಸ್ತ್ ಪೂರ ಬೇಲೆ ಪೂರ ಮಲ್ತ್ ಕೊರಿಯೆರ್ ಮಸ್ತ್ ಕೋಡಿಗೆ ಪೋದಲ ಚಾಕರಿ ಪೂರ ಮಲ್ದೆ ಪೋಯಿನಂಚಿನ ಇಲ್ಲನ್ನ ಪೂರ ಬೆಲಗಾದ್ ಕೊರ್ತೆರ್ ಅಂಚ ಮೂರ್ಲ ಯಾನ್ ಎಂಕ್ ಈ ಚಾವಡಿಡ್ಲ ಚಾಕರಿ ಮಲ್ಪೆ ಪನ್ಪಿನ ಎಂಕ್ ನಂಬಿಕೆ ಇತ್ತಿಜಿ ದಯಪಂಡ ಮೂಲು ಮಾತೆರೆನ್ ಆರ್ ಪನ್ನಂಗಿನಿ ಮಾತೆರೆನ್ ಉಲಾಯಿ ಪೊಗ್ಗಿಯರ ಬುಡ್ಪುಜೆರ್ ಮೂಲು ಪೊಗ್ಗಿಯಡ ಆತೇ ಶಿಸ್ತು ನಿಯಮ ಪೂರ ಬೋಡು ಒಂಜಿ ಚೂರು ತತ್ತುಂಡ ಅವು ಮನದನ್ನೆ ಯಾರು ಪನ್ಪೆರ್ ದಯಪಂಡ ಕರಿನ ಕೋಲುಡು ಮುಲ್ಪ ಒಂಚೂರು ವ್ಯತ್ಯಾಸ ಪೂರ ಆದ್ ಮಸ್ತ್ ತೊಂದರೆಲು ಮಾತ ಆತನ ಕರಿನ ಕೋಲುಡು ಒಂಚೂರು ವ್ಯತ್ಯಾಸ ಆದ ಪಂಡ ಎಂಕ್ ಉಲಾಯಿ ಬರ್ರೆ ಆತ ಸೂತಿಗಾಡ್ ಎಂಕ್ ಉಲಾಯಿ ಬರ್ರೆ ಆತ ಅಂಚ ಜನ ಮಲ್ತ್ ಕೊರ್ದಿತ್ತೆ ಅಂಚ ಅಕುಲು ಮಲ್ಪುನ ಒಂಚೂರು ಬೇಲೆಡ್ ವ್ಯತ್ಯಾಸ ಆದ್ ಮೂಲು ಮಾತ ತೊಂದರೆಲು ಮಾತ ಆಂಡ್ ಐಡ್ದ್ ಬೊಕ್ಕ ಅವೇ 6 ದಿನ ಮಲ್ಪುಂಡ ಅಮ್ಮಡ ಕೇಂದ್ ಐಡ್ದ್ ಬೊಕ್ಕ ಎನಡ ಕೇನ್ವೆರ್. ಹಿರಿಯ ಮೂಲು ಚಾಕಿರಿ ಮಲ್ಪ ವರ್ಷಗು ದಾದಪುರ ಚಾಕಿರಿ ಮಲ್ಪ ಮೂಲು ವರ್ಷದ ಇತ್ತೆ 3 ವರ್ಷದ ನಿಂಚ ಮೂಲು ಕೋಲ ಆಪುಂಡು ಎನ್ನ ಓಮ ದೀಪಿನ ಚಾಕ್ರಿ ಐತ ಚಾಕ್ರಿ ಯಾನೆ ಮಲ್ಪುನು ದಯಪಂಡ ಆರು ಆ ಪೊರ್ತುಡು ಆರು ಹರ್ನಾನ್ ಇಟ್ಟೆ ಪೂಜೆರಾರು ಯಾನೆ ಮುಲ್ತ ಚಾಕ್ರಿ ಮಲ್ಪ ಬೊಕ್ಕ ಅಗೇಲ್ ಸೇವೆ ಇತ್ತುಂಡ ಪರಕೆದಾಗೆಲ್ಲ ಅವಡು ವರ್ಷದಾಗೆಲ್ಲ ಅವಡು ಪರಕೆದಾಗೆಲ್ಲ ಅವೊಂದುಂಡು ವರ್ಷ ವರ್ಷ ಪರಕೆದಾಗೆಲ್ಲ ಒಂಜಿ 15 20 ಅಂಚ ಅಗೇಲ್ ಪೂರ ಆಪುಂಡು ಅಂಚ. ವೀಕ್ಷಕ ಬಂಧುಳೆ ಭಾರಿ ಪೊರುಳು ಕಲ್ಲುರೊಟ್ಟಿ ಕಲ್ಕುಡನ ಚಾಕಿರಿನ ಭಾರಿ ಪೊರುಡು ತನ್ನ ಅಪ್ಪೆನ ಸೇವೆಯನ್ನು ಮಲ್ಪನ ತಂದೆ ಪೋಯಿನಲ್ಪಲ ಸಂಕಷ್ಟ ಬತ್ತಿನಪ್ಪಗ ಅಪ್ಪೆನ ಎನ್ನಿನಪ್ಪಗ ನಂಗೆ ಪರಿಪೂರ್ಣವಾದ ಅನುಗ್ರಹ ಕೊರ್ಪೆರು ಅಪ್ಪೆ ಕಲ್ಲುರೊಟ್ಟಿಲ ತಮ್ಮಲೆ ಕಲ್ಕುಡೆ ಪನ್ಪನಂಚಿತ್ತನ ನಂಬೊಳಿಕೆ ಯೋಗೀಶ್ ಅಣ್ಣಗೆ ಭಾರಿ ವಿಶೇಷವಾದ ನಮ್ಮ ಸೊಲ್ಮೇಲನೆ ಸಂದಾಗ. ಪೊಣ್ಣು ಪೊಂಜನಕ್ಕಲ್ನ ಸೆರಂಗದ ಕೊಡಿಟ್ಟು ದೈವ ಉಂಡು ಪಂಡದು ನಂಬೊಳಿಕೆ ನಮ್ಮ ಕಷ್ಟ ಬತ್ತಂಡ ಸೆರಂಗ್ ಬುಡುಪಾದ ಬತ್ತದು ಅಪ್ಪೆ ಅಂದು ನಟ್ಟಿನಡೆ ಮಾಮಲ್ಲ ಕಾರ್ಣಿಕಡು ಒಲಿದು ಬರ್ಪೇರು ನಮ್ಮ ನಂಬಿನಂಚಿತ್ತನ ಸತ್ಯಳು ನಯನಕ್ಕಾಗ ಕಣ್ಣಿಗೆ ಕಣ್ಣಾದ ಕಾಪು ನಂಚಿತ್ತೇನೆ ನಯನ ಚೌಟ ಮೇರೆಗೆ ಕಣ್ಣಿಗೆ ಕಣ್ಣಾದ ಬದುಕು ಬದುಕಾದ ಕಾಪುನ ಅಪ್ಪೆ ಏರ್ಕೆಂಡ ಕಲ್ಲುರ್ಟಿ ಕಲ್ಕುಡೆ ಎಂದಾರನ ನಂಬೊಳಿಗೆ ನಮ್ಮೊಟ್ಟಿಗೆ ನಯನಕ್ಕೊಲ್ಲೇರು ಅಂಚೆನೆ ಐಶಾನಿ ಬಾಲೆ ಐಶಾನಿ ನಮ್ಮ ಮಲ್ಲಕುಲುಂದಂಡ ಕಪಟನ ತಂಡಾಕಲ್ನ ಮನಸ್ಸುಡು ಬತ್ತಿನ ಪಣಪುನ ಅಂದ್ ಪನೊಲಿ ಐಶಾನಿ ಪಣಪುನಂಚಿತ್ತನ ಬಾಲೆಗೆ ಈ ತಿಲ್ಲೆಡೆ ಈ ಕಾರ್ಣಿಕದ ಕಲ್ಲುಟಿ ಲೆತ್ತು ಪಾತೆರೊಂದಿತ್ತುಂಡು ಅಪ್ಪೆ ಅಂಚ ಬಂಡೇರು ಇಂಚ ಬಂಡೇರು ಪಣಪುನಂಚಿತ್ತನ ಬಗೆಟ್ ಮಸ್ತ್ ನೆಟದಕಲ್ನ ಬಾಯಿಡುಂಡು ಅಂಚ ಐಶಾನಿಲುಲ್ಲೆರು ನಯನಕಲುಲ್ಲೆರು ನಯನಕಡ ಪಾತೆರಗ ನಯನಕ ದಾದ ಪಣಪರೆ ಯಾನ್ ಇತ್ತೆ ನಂದತ್ತು ಎಂಕ್ಲು ಅಮ್ಮ ಅಪ್ಪನಗಾನೆ ಎಂಕ್ಲ ಪಪ್ಪನ ಎಲ್ಲು ಪಪ್ಪನಾಡ್ ಆಕ್ಲು ವರ್ಷಗು ನೆಕ್ ಬಪ್ಪನಾಡು ಪೋನಗ ಎಂಕ್ಲೇನ್ ಬುಡ್ದು ಪೋಯಂಡ ಎಂಕ್ಲ ಒಂಜಿ ಪೆತ್ತ ಮಾತ ಇತ್ತನ್ ಬರಿಯಾರೆ ಯಾನ್ ಮಧ್ಯಾಹ್ನ ಮಾತ ಉಂಡು ಜೆತ್ತುಂಡ ನಿದ್ರೆ ಎಚ್ಚರಿಗೆ ಆಪುಜಿ ಬರಿಯಲ್ಲಕ್ಯಾರೆ ಆತನಾಗ ಅಲ್ಪ ಎಂಕ್ಲೊಂಜಿ ಜಗಲಿಂಡು ಐಟ್ ಜೆತ್ತುಂಡ ಪಿದಾಯಿ ಕಂಡಿಡುದು luck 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 ಬರಿಯಾರೆ ಬರ್ತಾನು ಅಂದ್ ಲಕ್ಕ ಅಂತ. ಐದೊಕ್ಕ ಆಕ್ಲು ಬಪ್ಪನಾಡು ಪೋನಾಗ ಎಂಕ್ಲ ಮುಲ್ಪ ಒರ್ತಿನ ಚೆಪ್ರಾದ್ ಪೋಪಿನಿ. ಅದನ್ನ ದಾಲೇಜಿ ಜಿಲ್ಲ ಸುತ್ತಲ ಪೂರ ಅಂಚಿಂಚಿ ಪೋಪಿನ. ಆ ಭಟ್ರೆನಕ್ಲೆ ಎದುರ್ದಿಲ್ಲ ಅದು ಭಟ್ರು ಆರಲ್ಲಕ್ಕೊಂದು ಪಡ್ಕೆ ಹತ್ತಿನಲ್ಲಕ್ಕೊಂದು ಹೋಗ್ತೇನೆ. ನಿಕಲ ತೂಟೆ ಹೊತ್ತೊಂದು ತಿರ್ಗೊಂದುಂಡ್ಯಾ ನಿನ್ನೆ ಇಲ್ಲ ಅಂದು ಅಂಚೆ ಮಾತ ತಿರ್ಗೊಂದಿತ್ತಾಲ. ಅವು ಅವೇ ಮತ ಒಂಜಿ ಓದಿಪ್ಪಲ ಇತ್ತೆಲ್ಲ ಅಂಚೆನೆ. ಒಂಜಿ ರಾತ್ರಿ ಏಪಲರ ಒಂಜಿ ಅಮಾಸೆ ಪುಣ್ಣಮೆ ತಪ್ಪಗ ಎಂಕ್ ಕನ್ನ ಕಟ್ಟುವಂತ ನಾನು ಎಂಕ್ ಒಂದು ಇಂಚಿನ ಗೊತ್ತಾಗ್ತಜಿ ಒಂಬ್ರ ನೆಂದಿನ ಒಂಜಿ ಭಟ್ರು ಹೊತ್ತಿನಾರ ಅನ್ಪೇರು ಇರೇ ಕನ್ನಡ ಬತ್ತು ಪನ್ಪುಜಿ ಅಮಾಸೆ ಪುಣ್ಣಮೆ ದಾನಿ ಪುಲ್ಲೆ ಕಲಾನಗ ಅಂಚಾಪುಣು ಇಂಜಾಪುಣು ಅಂದು ಐದು ಯಾನ್ನ ನಾನು ಮಲ್ಪೆರೆ ಅಲ್ಸರ್ ಮಲ್ಪೆರೆ ತುರು ಅಲ್ತೀನಿ ಕನ್ನಡ ಬರ್ಪು ನೀನು ಅಂಚ ಮಕ್ಕಂದು ಎನ್ನ ಪುಲ್ಲಿ నేను ಅಪ್ಪೆ ಪೇದದ ಒಂಜಿ ವರ್ಷ ನಾನೇ ಮುಲ್ಪ ಎಂಕ್ಲ ದುಬೈ ಪೋಯಲ್ಲ ಬಾಲಿನ ಬುಡ್ದು ಓದಿತ್ತಾಳು. ಅವು ಈ ಅಜ್ಜನೊಟ್ಟಿಗೆ ಸಾಯನೊಗ ಬರೊಂದು ಬತ್ತೊಂದು ಮತ್ತ ಇತ್ತನು ನೆಕ್ ಮೂಲ ಬತ್ತದಾನಗ ಅವಳೆಂಕ ಆ ಕಲ್ಲುಟ್ಟಿ ನನ್ಮೆ ಕಲ್ಲುಟ್ಟಿ ಕಲ್ಲುಟ್ಟಿ ಅಂತ ಪಾತೇರಿಯರು ಎಂಕ ತುಯ್ಯಾರ್ ತಿಕ್ಕಿಯರು ಬತ್ತು ಬಂತು ಆಯ್ರಣಿ ಬತ್ತು ಬಂತನು. ಎಂಗಲ ಅವೇ ಪಾಪೆ ಒಪ್ಪಿನ ಸಾವನ ಅನ್ನಂಚೇನೆ ಎಂಕುಲು ಮತ್ತೆ ಬಿದ್ದೇರು ಒಂದೇ ಎತ್ತ ಆಲಾಲ್ ಪೊಂದು ಅನ್ಪ ಅಲೆ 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 ಬಗ್ಗಿನಿ ಕಲ್ಲುಟ್ಟಿಲ್ಲ ಎಂದು ಅಲೆಗ ಆಯ್ ಪಾತ ದಿನ ತೋಜಿದ್ದಜಿ ಅಪ್ಪೆನೇ ಬೊಗ್ಗಿಲೆಗ ತೋಜಿದ್ದು ಆಯ್ತಲ್ಲ ಅಂಜೆ ಪೂರ ಅಂತನು ಒಂಜಿ ದಾದ ಬೇನೆ ಅಂದಲ್ಲ ಪಾರ್ವತ್ತನು ನಾನು ಪೋದ ಕೈ ಮುಗಿದು ಬರ್ಪೆನ್ನ ಸುಮಾರು ಆಪುಂಡು ಬೇನೆ ಅಂದು. ಆತ ನಂಬಿಕೆ ಬಾರಿ ಪೊರ್ಲುಡು ನಾಯನಕ್ಕ ಆರ್ನ ಅನುಭವ ಆರ್ನ ಪುಲ್ಲಿನ ಅನುಭವನ ಬಂಡೇನೆ ಅರೆಗೆ ನಮ್ಮ ಕೃತಜ್ಞತೆ ಸಲ್ಲ. ಒಂಜಿ ವಿಶೇಷದಾದ ಪನ್ನಗ ಎಂಕಲೆ ಗೊತ್ತುಜಿ ಮೊದಲ ಅಮ್ಮ ಒಂಜಿ ಹುಷಾರ್ದಂತೆ ಬುರಿಯರು. ಹುಷಾರ್ದಂತೆ ಬೂರ್ನಾಗ ಗುಜರಾತ್ ಅಲ್ತಿದ್ದು ಪೋದ ಡಾಕ್ಟರ್ನಕಲ ಆಸ್ಪತ್ರೆಯಲ್ಲಿ ಪೂರ ಚೆಕ್ ಮಲ್ತೇರಿಗೆ. ಚೆಕ್ ಮಲ್ತದಾನಾಗ ಪಂಡೇರಿಗೆ ಇರ್ನ ಕಿಡ್ನಿ ಪೋತುನು ಒಂಜಿ ಎತ್ತು ರಡ್ಡು ಕಿಡ್ನಿಲ ಪೋತುನು. ಐನು ಆಪ್ರೇಷನ್ ಮಲ್ತ ದೆಪ್ಪೋಡು ಡಯಾಲಿಸ್ ಮಲ್ಪೋಡು ಬಂದು ಐಡ್ ಬೊಕ್ಕ ಒಂಜಿ ಎತ್ತ ಪೂಜೆತ್ತ ಪಂಡೇರು ಕುಡೊಂಜಿ ಕೊಡಿ ಪೋಯರು. ಕುಡೊಂಜಿ ಬಾಂಬೆಡು ಬತ್ತೇರು ಅವ್ಲು ತುಂಗ ಹಾಸ್ಪಿಟಲ್ಗೆ ಇಂಜೆ ನಾನು ಅವ್ಲು ಕೇಂಡರಿಗೆ ಅವ್ಲ ಪಂಡೇರಿಗೆ ಇಜ್ಜೆ ಒಂದು ದೆಪ್ಪೋಡು ದೆತ್ತದ ಐಡ್ ಬೊಕ್ಕ ಡಯಾಲಿಸಿಸ್ ಮಲ್ತೊಂದು ಉಪ್ಪುನು ಒಂದು ಐಡು ಕುಡೊಂಜಿ ಪೋದನಲ್ಲಿ ಇಜ್ಜಿ ಐಡ್ ಬೊಕ್ಕ ಮೂಲ ಎಂಕಾಂಡೆ ಅಮ್ಮ ಲೆಕ್ಕೊಂದು ಇಡೆ ಬತ್ತತೆ ಮೂಜಿ ಗಂಟೆ ಮೂಜರೆ ಗಂಟೆ ಬತ್ತು ಪುನಃ ಮೂಲ ಲೆಕ್ಕೊಂದು ಬತ್ತವರು ಮೂಲ ಬತ್ತದ ಅಮ್ಮನ ಎದುರು ಬುಲ್ಪರ ಶುರು ಮಲ್ತದೆ ಹತ್ತು ಬರ್ತಾನೆ ಗಮ್ಮ ಅಂಡೇರು ನಾ ಇಂಚಿನ ಒಂಜಿ ಮರ್ದು ಮನ್ಪೆ ಮಲ್ಪುಲ ಐಡ್ ಬೊಕ್ಕ ಏಳ್ತ ದಿನೋಡು ಬೊಕ್ಕ ಇಂಚಿನ ಆಸ್ಪತ್ರೆಗೆ ಪೋಲ ಎಂಜಿನ ಆಸ್ಪತ್ರೆಗೆ ಪೋರ ಪಂಡೇರಿಗೆ ಎಂಕ್ ಗೊತ್ತುಜ್ಜಿ ಎಂಜಿನ ಐಡು ಬೊಕ್ಕ ಮೂಲ ಏ ಗೊತ್ತುಂಡೆ ಏಮಂಡಿ ಹೆಂಗೆ ಗೊತ್ತುಜ್ಜಿ ಮೂಲ ಅಡಿಗೆ ಬೊಕ್ಕ ಮೆಗ್ದಿಗೆ ಫೋನ್ ಮಲ್ತಾರೆ. ಮೆಗ್ದಿ ಫೋನ್ ಮಲ್ಪನಾಗ ಮೆಗ್ದಿ ಕಂಡನೆ ಬಂಡೇರಿಗೆ ಅಂದಿಂಚಿನ ಆಸ್ಪತ್ರೆ ಉಂಡು ಅವ್ಲು ಪೋದು ಚೆಕ್ ಮಲ್ತದಾನಾಗ ಬಂಡೇರಿಗೆ ಒಂಜಿ ಕಿಡ್ನಿ ಸರಿ ಆತಂಡು ಬೊಕ್ಕೊಂಜಿ ಕಿಡ್ನಿ ಒಂಜಿ ಮಲ್ಲ ಕಲ್ಲದ ಲೆಕ್ಕ ಉಂಡು ಐನು ಆಪರೇಷನ್ ಮಲ್ತ ದೆಪ್ಪು ಒಂಜಿ ಪೀಸ್ ದೆಪ್ಪು ಅಂದ್ ಒಂದು ರಡ್ಡು ದೆತ್ತದು ಒಂಜಿ ವರ್ಷ ಎಲ್ಲ ಬದುಕೇರು ಅಕ್ಲ ಡಾಕ್ಟರ್ ನಕ್ಲ ಎತ್ತಂದು ರಡ್ಡು ದೆತ್ತದು ಒಂಜಿ ವರ್ಷ ಎಲ್ಲ ಬದುಕುಜೇರು ಬಂದು ಆಂಡ ಒಂದು ದೆತ್ತದ ಆಪರೇಷನ್ ಮಲ್ತೇರು. ಆಪರೇಷನ್ ಮಲ್ತದ್ದು 5 ದಿನದಲ್ಲೇ ಆಪರೇಷನ್ ಡಾಕ್ಟರ್ ನಕ್ಲು ಬಂಡಿರಿಗೆ ದಾಲಜಿ ಒಂಜಿ ಕಲ್ಲು ಮಾತ್ರ ಪುಣು ಕಿಡ್ನಿ ಬರ ಸರಿ ಉಂಡು ಒಂಜಿ ಪೀಸ್ ದೆತ್ತ ಎಂಕುಲು ಸರಿ ಆಂಡ್ ಅಂಡ ನೆತ್ತೆರೆ ಆರೆ ಒಂಚೂರು ಬಂಗ ಆಪುಣು ನೆತ್ತೆದಕ್ಕೆ ಒಂಜಿ ಇಂಜೆಕ್ಷನ್ ಕೊರೊಂದು ಪೋಡು ನಿಕುಲು ಮಾತ್ರೆ ಕೊರಡು ಅಂದ್ ಐಡ್ ಬೊಕ್ಕ ಆಪರೇಷನ್ ಆಂಡ್ ಆಪರೇಷನ್ ಸರಿ ಆದಿತ್ತೆ 5 ವರ್ಷ ಆಂಡ್ 5 ವರ್ಷ ಆಂಡ್ 5 ವರ್ಷದಿಂಚಲಾರು ಅಮ್ಮನ ದಯಟ್ಟು ಬದುಕದು ಇಡೀ ಗೆತ್ತೋ ಸತಿ ಪೂಜೆಗೆ ಐಕ್ ನೆಕ್ಕು ಬೈದೇರಾರು. ಅವು ಆಸ್ಪತ್ರೆ ಒಲ್ತು ಎಂಚ ಬೈದುಂಡು ಎರೆಗೆ ಬೈದುಂಡು ಆರ್ ಪನ್ ಪೂಜೆ ಎಂಕ್ಲೆಗ್ಲ ಗೊತ್ತುಜ್ಜಿ ಒಲ್ಪ ಎಂಚನ ಉಂಡು ಬಂದು ಅಂಚೆ ಕನ ಕಟ್ಟುನ ಅಲ್ಲೇ ಮುಕ್ಕಲ್ ಯಾರಿಗೆ ಏಪಲ ಕನ ಕಟ್ಟೊಂದು ಪುಂಡು ಬಲ ಸರ್ ಬರ್ಪೇರತ್ತೆ ಪೂಜಾರ್ಲು ರೇ ಮಸ್ತ್ ಕನ ಕಟ್ಟುನು ಇಂಚೆ ಇಂಚೆ ಆಪುಣು ಅದು ಕಾಂಡೆ ಬತ್ತಕ್ಕೆ ಏನು ಇಂಚೆ ಆಂಡ್ ಇಂಚೆ ಆಂಡ್ ಅಂದ ಅಂದ ಆತನ ಇಂಚೆ ಆಪುಣು ಅಂದ್ಲ ಅವಲ ಬಂದು ಬಿಡ್ಪೇರು ಹೆಂಗೆ ಪಂಡ್ರೆ ಆಪುಂಡು ನಿಜಿಂದ ಬಂದು ಅಂಚೆ ಆರ್ನ ಮಗೆ ಆಪ್ರೇಷನ್ ಮಲ್ತದ ಹಾರ್ಟ್ದ ಆಪ್ರೇಷನ್ ಮೂಜಿ ಸರ್ತಿ ಆದಲ್ಲ ಬದುಕುಜ್ಜಿ ಬಂದಿತ್ತೇರು ಐಡ್ ಬೊಕ್ಕ ಮೂಲು ಬತ್ತದನಗ ಅಮ್ಮನ ಅಂಜಿನ ಮಂಡರಿಗೆ ಒಂಜಿ ಬೊಲ್ದು ಕೋರಿ ಬೊಲ್ದು ಕೋರಿ ಬಿಡ್ರೆ ಬಂತಿನತ್ತ ಅಂದ್ ಬೊಲ್ದು ಕೋರಿನ ಬುಡ್ಲ ಈ ಬೋಲಿಗೆ ಬುಡ್ ಬುದ್ದು ಬೋಡಿ ಇಲ್ಲ ತಿಂದಿದ್ದು ಪೋದಾಯ ನಡ್ಬೇಕು ಬೋದು ಆಪರೇಷನ್ ಮಲ್ಪ ಅಂದ್ವಲ್ಲ ಬೆಂಗಳೂರು ಬೋದು ಆಪರೇಷನ್ ಮಲ್ತದ್ದು ವೈದ್ಯರು ಇತ್ತೆ ಎಡ್ಮ ಐದು ಬೊಕ್ಕಾರಿಗೆ ಮದುವೆ ಆಂಡ್ ಮದುವೆ ಅದು ಎಡ್ಮ ವರ್ಷ ಅಂಡ್ ರೆಡ್ಡಿ ಜೋಕುಲ ಆತೇರು ಇತ್ತೆ ಸರಿ ಅದು ಉಲ್ಲೇರ್ ಕೆ ಎಮ್ ಸಿದು ಸೆಕ್ಯೂರಿಟಿ ಅದು ಉಲ್ಲೇರಲ್ಲ ಅವೆಲ್ಲ ಮಲ್ತಿನ ಎಡ್ಬೇಕಾರ್ನ. ವೀಕ್ಷಕ ಬಂಧುಳೆ ಕುಪ್ಪಿಲದ ಮನ್ನಡಿದ ಪ್ರಫುಲ್ಲ ಶೆಟ್ಟರನ ಭಕ್ತಿದ ಬೆರಿ ಪತ್ತೊಂದು ಬತ್ತನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಕಲ್ಲುರುಟಿ ಕಲ್ಕುಡೆ ಆನಿದ ಕಾಲುಡು ಬಡತನ ಇತ್ತಂದ ಅನ್ಲ ಮುಳಿತ ಮಾಡಿಡಿತ್ತಿರನ್ನ ಅನ್ಲ ಅಕಲಿಗೆ ಮಾತೆರೆಗಳ ಚೈತನ್ಯ ಜಿಂಜಾದ ಗರ್ಭಡು ಬತ್ತನಂಚಿತ್ತನ ಬಾಲೆಗೆ ದೇಶ ಕಾಪುನಂಚಿತ್ತನ ಯೋಧನ ಸ್ಥಾನನು ಒದಗಾದು ಕೊರ್ದು ತನ್ನ ಕೈಟು ಕೊರ್ನಂಚಿತ್ತನ ಮರ್ದು ಮೂಲಿಗದ ಕೈ ಪೊಲಿಪುನು ಪೂರ ಪಲಿಪ್ತ ಮಲ್ಪ ಅದು ಕೊರ್ದು ಈ ಪ್ರದೇಶದ ಅಕಲ್ನ ಸೀಕು ಸಂಕಟನು ದೃಷ್ಟಿನ ದೂರ ಮಲ್ಪನ ತೊಟ್ಟಿಗೆ ಅಕಲ್ನ ಸರ್ರೋಗು ಕಬ್ಬಿನಂಚಿತ್ತನ ಉರಿನ ಶಮನ ಮಲ್ಪುನಂಚಿತ್ತಿನ ಮಾತ ತಾಕತ್ತಲೇನೆ ದೈವದ ಅನುಗ್ರಹ ಗಂಧ ಪ್ರಸಾದಡು ಒದಗಾದು ಕೊರ್ನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಶಕ್ತಿ ಕಲ್ಲುರುಟಿ ಕಲ್ಕುಡನ ಪುಣ್ಯ ನೆಲಟ್ಟು ಏರು ಪೂರ ಬೇನೆನು ಕಳೆದು ಒಂಜಿ ಸಂತೋಷದ ಬದುಕಟ್ಟದಿರ ಅಕಲ ಮಾತೆರ್ನ ಅನುಭವದ ನಮ್ಮ ಪಾತೆರ ಕೆಂಡ ಕೇನ್ನಗ ನಂಕಮೆ ಇರ್ಮೆನಾಪುಂಡು ಕಲಿಗೊಡು ನಂಬಿನ ಅಕಲಿಗೆ ಇಂಬು ನಮ್ಮಂದಿನ ಅಕಲಿಗೆ ಅಂಬು ಪಣಪುನಂಚಿತ್ತಿನ ಒರಟು ಕಾಪುನಂಚಿತ್ತನ ಧರ್ಮದ ಇವಳಿಗೆ ಇತ್ತೆಲ ಕಾರ್ನಿಕೊಂಡು ಪಣಪನವು ಕುಪ್ಪಿಲದ ಮನ್ನಡದ ಬತ್ತದು ಈ ನೆಲಟು ಕೊನೆ ಊರಿನಂಚಿತ್ತಿನ ಕಾರ್ಣಿಕದ ಕಲ್ಲುಟಿ ಕಲ್ಕೊಡನ ಕತೆಕೆನ್ನ ಗೊತ್ತಾಪುಂಡು. ಈ ಕ್ಷೇತ್ರಗೊಂಜಿ ಸುತ್ತು ಪ್ರದಕ್ಷಿಣೆ ಬನ್ನಗನ್ನಂಕ ರೋಮಾಂಚನ ಆಪುಂಡು. ಪ್ರಕೃತಿದ ಮಟ್ಟೆಲ್ಡುಪ್ಪುನಂಚಿತ್ತನ ಸಾನ್ನಿಧ್ಯ ಕಾಲ ದೇಶ ಪರಿಸ್ಥಿತಿಗನ್ವಯ ವಿಶೇಷವಾದ ಸಿಮೆಂಟ್ದ ಕಟ್ಟಡ ಕಟ್ಟಿಯರನ್ನಾನ್ಲ, ಮಿತ್ತದ ಮಾಡು ಪಾಡಿಯರನ್ನಾನ್ಲ, ದೈವ ನಲಿಪುನಂಚಿತ್ತಿನ ನೆಲನ್ ಭಾರಿ ಶುದ್ಧ ಮುದ್ರಿಕೆಡ್ ಮಣ್ಣುಡು ಮಣ್ಣಾದ ಇಡ್ಡೊಂದು ಐಕ್ ವಿಶೇಷವಾದ ಅಂಬಿ ಪೂಜಿದ ಉಂತುನಗನೆ ನಂಕ್ ಸಂಪು ಕೊಲ್ಪುನಂಚಿತ್ತಿನ ಕಾರ್ನಿಕ ನಗಪುನಂಚಿತ್ತ ನಡೆಯಾದ ಮಲ್ತನಂಚಿತ್ತಿನ ಒಂದು ವಿಶೇಷ ಸಾನ್ನಿಧ್ಯ ಮೂಲು. ಈ ದೈವದ ನಡೆ ಪೊರ್ಲಕಂಠದ ಕಾರ್ಯಕ್ರಮ ಏರ್ಪುರ ತೂಪರ ನಿಕ್ಲೆಗ್ ಮಾತೆರೆಗಲ ಈ ಮಣ್ಣದ ಕಾರ್ನಿಕದ ಕಲ್ಲುಟ್ಟಿ ಕಲ್ಕುಡನ ಅನುಗ್ರಹ ಇಪ್ಪಡು. ನಿರಂತರವಾದ ಮೂಲು ಅಗೇಲು ತಂಬಿಲ ನಿರಂತರವಾದ ನಡಪುಂಡು. ಆಯ್ತೊಟ್ಟಿಗೆ ವಾರ್ಷಿಕವಾದ ಕೋಲ ಪರಕೆದೊಟ್ಟಿಗೆ ನಡತಂದಣ್ಲ ನಿರಂತರವಾದ ಕೋಲ ನಡಪುನಂಚಿತ್ತನ ಅನುಗ್ರಹ ಪ್ರಸಾದ ಕೊರ್ಪುನಂಚಿತ್ತನ ಪುಣ್ಯಕ್ಷೇತ್ರ. ಅವಕಾಶ ಇತ್ತಂಡ ಮೂಲು ನೇಮ ನಡಾವಳಿ ತಂಬಿಲಾಪನ ಪೊರ್ತುಗು ಬಲೆ. ನಿಕ್ಲೆಗಳ ಸತ್ಯುಳ್ನ ಅನುಗ್ರಹ ಇಪ್ಪಡು. ನಿಕ್ಲೆಗ್ ಮಾತೆರೆಗಲ ವಿಶೇಷವಾದ ದೈವಾನುಗ್ರಹ ನಟ್ಟೊಂದು ಇನಿತ ಪೊರ್ಲ ಕಂಠದ ದೈವದ ನಡೆ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದೆ ಒಂದೊಳ್ಳೆ ಮಾತೆರೆಗಳ.